ಸೊಲ್ಮೆಲು ಇನಿತ ಈ ನಮ್ಮ ಆಟಿಡೊಂಜಿ ದಿನನ್ ತನ್ನ ಕಿನ್ಯ ಪಜ್ಜೆಡ್ ಸಾಂಸ್ಕೃತಿಕ ನೃತ್ಯ ಮಲ್ತದ ನಮಕ್ ಮಾತ ರಂಜಿ ಸೈನ ಮಾತ ಕಿನ್ಯ ಜೋಕ್ಲೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಅಂಚೆನೆ ಕೈ ಚಪ್ಪಾಳೆಡ್ ಅಕ್ಲೆಗ್ ಪ್ರೋತ್ಸಾಹ ಕೊನ್ನ ಬಂಧುಲೆಗ್ಲ ಸೊಲ್ಮೆಲು ನನದೊಂಬುಗೊಂದುವೆ ಮಂಟಪೋಡು ಸಮಾರೋಪ ಸಮಾರಂಭ ಅಂಚೆನೆ ಇನಿ ನಡತನಂಚಿನ ಗೊಬ್ಬುಗು ಬಹುಮಾನ ವಿತರಣೆಲ್ಲ ನಡಪೆರುಂಡು. ಆಟಿದ ನೆಂಪುಗೋಸ್ಕರ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಮ್ಮ ಮಾಡದ ಕ್ಷೇತ್ರಡು ಪ್ರಾರಂಭದ ಉದೀಪನದ ಲೇಸಿಡ್ದು ಬತ್ತದು ಕೆಲವೊಂಜಿ ಆಟೋಟ ಸ್ಪರ್ಧೆ ಆದಪ್ಪು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದಪ್ಪು ಸುಮಾರು 41 ಜನ ಇಲ್ಲಲ್ದು ಬೇತೆ ಬೇತೆ ಅಡಿಗೆ ಸಾಮಗ್ರಿನಿ ಮಲ್ತದ ಕನತಿತ್ತೇರು ಬಂಜಿ ನಿಲಿಕ್ಕೆ ಮಸ್ತ್ ಜನಕ್ಕೆ ಖುಷಿ ಆಯ್ತು ನೆಡ್ಡೆ ಶುಚಿ ರುಚಿ ಆಯ್ನ ಅಡಿಗೆ ಎಲ್ಲ ಮಲ್ತದೇರಿ ಅಕಲೆಗೆಲ್ಲ ಮಸ್ತ್ ಸಲ ಧನ್ಯವಾದ ಕೊಡೋಸಲ ಧನ್ಯವಾದ ಕೊಡ್ದು ಕಾಂಡೆಡ್ದು ಬಯ್ಯ ಮುಟ್ಟ ನರ್ತನಂಚಿತನ ಈ ಕಾರ್ಯಕ್ರಮದ ಸಮಾರೋಪ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಸೇರ್ದ ಈ ಸಮಾರೋಪ ಕಾರ್ಯಕ್ರಮ ನಂಗೆ ಮಾರ್ಗದರ್ಶನ ಮನ್ಪೆರಲಿಲ್ಲ ಅವೇ ರೀತಿ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನಡೆಪೆರುಂಡು ಬೈದನಂಚಿತನ ಮಾತ ಬಿನ್ನೆರೆಲ್ಲ ಎದುಕೊಂಡ್ರೆ ಕುಡರ ವೇದಿಕೆಗೆ ಬರೊಂದುಲ್ಲಿರು ಶ್ರೀಮತಿ ನಿಶಾಕ್ ರವಿಕಾನ ಸೊಲ್ಮೆಲು ಮಾತೆರೆಗ್ಲ ನಮ್ಮ ಕಾರ್ಯಕ್ರಮದ ಕಡೆದ ಹಂತವಾದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ಇನಿ ನೆರೆದುಲ್ಲ ಈ ಸಮಾರೋಪ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಸ್ಥಾನನು ವಹಿಸಿನಂಚಿನ ಶ್ರೀಮತಿ ಪ್ರಮೀಳಾ ಪಟ್ಟೋರಿ ಎಂಗಲ್ನ ನಾಗಬ್ರಹ್ಮ ಮಹಿಳಾ ಮಂಡಳಿದ ಅಧ್ಯಕ್ಷರಾಯಿನಂಚಿನ ಪ್ರಮೀಳಾ ಪಟ್ಟೋರಿ ಮೇರೆಗೆ ಈ ಕಾರ್ಯಕ್ರಮಕ್ಕೆ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಅಂಚೆನೆ ನಮ್ಮ ಈ ಇನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ನಮ್ಮ ತುಳು ವಿದ್ವಾಂಸರ ಆಯ್ನಂಚಿನ ವಿಜಿತ್ ಶೆಟ್ಟಿ ಮಂಜನಾಡಿ ಮೇರೆಗ್ಲ ಎಂಕಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಮೇರೆ ಮಧುಸೂದನ್ ಪಟ್ಟೋರಿ ಮೇರೆ ಬತ್ತದು ಶಾಲ್ ಪಾರ್ದು ಈ ಒಂಜಿ ಆಟಿದ ಕಾರ್ಯಕ್ರಮಕ್ಕೆ ಗೌರವಡ್ ಸ್ವಾಗತ ಮಂತೊಂದುಲ್ಲೇರು ಅಂತೆ ಆಟಿದ ನೆಂಪುಗೋಸ್ಕರ ಬಚ್ಚಿರೆ ಬಜ್ಜಿಯನ್ನು ಕೊರ್ದು ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ನಮ್ಮ ಮಾಜಿ ಪಂಚಾಯತಿನ ಸದಸ್ಯರಾಯಿನಂಚಿನ ರವಿ ದಡಸ್ ಮೇರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಮೇರೆಗೆ ರಾಜೇಶ್ ಖಾನ ಬತ್ತದು ನಮ್ಮ ಪಂಚಾಯತಿದ ಮಾಜಿ ಸದಸ್ಯರು ರವಿ ದಡಸ್ ಮೇರೆಗೆ ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜಿಯನ್ನು ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮ ಎದುಕೊಂಡೊಂದುಲ್ಲೇರು. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ಡಾಕ್ಟರ್ ಸತೀಶ್ ಕೊನಾಜೆ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ನಾರಾಯಣ ಕುಲಾಲ್ ಪಟ್ಟೋರಿ ಬತ್ತದು ನಮ್ಮ ಚಿತ್ತನ ಡಾಕ್ಟರ್ ಸತೀಶ್ ಕೊನಾಜೆ ಬೇರೆಗೆ ಶಾಲು ಪಾಡ್ದು ಬಚ್ಚಿರ ಬಜ್ಜಿಯನ್ನು ಕೊಡ್ದು ಈ ಒಂಜಿ ಆಟಿದ ನೆಂಪು ಕಾರ್ಯಕ್ರಮಕ್ಕೆ ಸತೀಶ್ ಕೊನಾಜೆ ಮೇರನು ಎದುಕೊಂಡೊಂದುಲ್ಲೇರು. ಕೈ ಚಪ್ಪಾಳದ ಮುಖಾಂತರ ವೇದಿಕೆ ಎಡುತ್ತಿನ ಅತಿಥಿ ಗಣ್ಯರನ್ನು ಸ್ವಾಗತ ಮಲ್ಪುಗ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾದ ಆಗಮಿಸಿನ ಕರುಣಾಕರ್ ಖಾನ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಅವೇ ರೀತಿ ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಅಧ್ಯಕ್ಷರಾಯಿನಂಚಿನ ವಿಶ್ವನಾಥ್ ಕುಲಾಲ್ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಅವೇ ರೀತಿ ರಾಮಕೃಷ್ಣ ಪಟ್ಟೋರಿ ಮೆರೆಗ್ಲ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೊಕ್ಕ ಮಹಿಳಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ನಮ್ಮನ್ನು ಮಾತ ಸ್ವಾಗತ ಮಂತನಂಚಿತನ ಮಾಜಿ ನಮ್ಮ ನಾಗಬ್ರಹ್ಮ ಮಹಿಳಾ ಸಮಿತಿದ ಮಾಜಿ ಅಧ್ಯಕ್ಷರ ಶ್ರೀಮತಿ ನಿಶಾ ರವಿಕಾನ ಬೇರೆಗಳ ಸ್ವಾಗತ ಕೊರೊಂದು ದುಮ್ಮಗ್ ಈ ಆಟಿದ ನೆಂಪು ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭಗ್ ನಂಗೆ ಒಟ್ಟು ನಮ್ಮ ತುಳುನಾಡ ಆಚಾರ ವಿಚಾರ ಸಂಸ್ಕೃತಿ ಆಟಿದ ವಿಚಾರದ ಬಗ್ಗೆ ನಂಗೆ ಮಾರ್ಗದರ್ಶನ ಮನ್ಪೆರುಲ್ಲೇರು ಜಾನಪದ ವಿದ್ವಾಂಸರಾಯಿನಂಚಿತನ ಶ್ರೀಯುತ ವಿಜೇತ್ ಎಂ ಶೆಟ್ಟಿ ಮಂಜನಾಡಿ ಬೇರು ಸುರುಕಾದ ಪಟ್ಟೋರಿ ಪತ್ತು ಕಿಲಿದ ಇವೊಂಜಿ ಪುಣ್ಯೆತ್ತಿನ ಮಣ್ಣಗೆ ದೈವಲಂದು ದೇವೇರ್ಲಂದು ಪನ್ಪ ಒಂದು ಬೈದಿನಂಚಿತ್ತನ ನಾಗಬ್ರಹ್ಮ ಧರ್ಮರಸು ಉಲ್ಲಾಲ್ದಿ ಚಿತ್ತಲಿನ ಅಮೃತ ಪಡಿ ನಂದಾದೀಪಗು ಚಿತ್ತಸಲಿಪ ಒಂದು ಪಟ್ಟೋರ್ದಾಯಿ ಪರಿವಾರ ಅಯ್ಯರು ಸತ್ಯಲೆಲ್ಲ ಅಕ್ಕಲ್ನ ಕಡ್ಸಲದ ಸಾಲ್ಮುಕೊಂಡು ದುಂಬುದಿ ಒಂದು ಈ ಒಂಜಿ ಪಟ್ಟೋರಿದ ಊರಿಗೂ ಯಾನು ಪೊಸಬೆತ್ತು ಯಾನು ಬಿನ್ನೆ ಅತ್ತು ಇಂದೊಂಜಿ ಯಾನು ಆಣಿವರ ಪಣದಿತ್ತೇರು ಪಟ್ಟೋರಿಗೆ 10 ಒಕ್ಕೆಲ ಯಾನು 11 ಒಕ್ಕೆಲ ಅದು ಉಳ್ಳೆ ಅಂದ ಆತು ಪ್ರೀತಿ ಎಂಕ್ ಈ ಊರು ಕೊರ್ತನು ಪಂಡದು ಬಹುಶಃ ಆಣಿಡ್ದು ಆಣಿ ಅಪ್ಪ ಉಲ್ಲಾಲ್ದಿನ ಧರ್ಮ ಮೆಚ್ಚಿಡ್ದು ಶುರುವಾದ ಇನಿ ಮುಟ್ಟಲ್ಲ
ಈ ಊರಿಗೂ ಬಂದಾಗ ಅವು ಎನ್ನ ಊರಿಗೂ ಬರ್ತದೆ ನಮ್ಮ ಇಲ್ಲದ ಕಲೆಡ ಪಾತೇರ್ನಾಥ ಖುಷಿ ಅಂಚಿತ್ರ ಒಂಜಿ ಪ್ರೀತಿ ಉಪ್ಪುನ ಅಂಚಿತನ ಊರಿಗೂ ಹಿಂಗೆ ಕೂಡ ಬರ್ರ ನಿಕ್ಲೆ ಎತ್ತಿನ ನಿಕ್ಲೆ ಕುಡವಾತ ಉಡಲ್ದಿಂಜಿನ ಸೋಲ್ಮೇಲೆ ಯಾಣ ಸಂದ ಒಂದುಲ್ಲೆ ಬಹುಶಃ ಅವು ತುಳ ಚಿತ್ತೋಲೆಗ್ಲೆ ಎಂಕ್ಲು ಅದನ ಒಂಜಿ ಯೋಗ ಕೊಡ್ತೀರಿ ಇನಿ ರಡ್ಡು ಕಾರ್ಯಕ್ರಮ ಆ ಕಾರ್ಯಕ್ರಮದ ಇಡಿಟ್ಟು ಲಾವಣ್ಯಕ್ಕೆ ಎಂಕ್ ಫೋನ್ ಮಲ್ತದ ಪಂಡಿರಿ ಇಡವರ ಬತ್ತದ ಒಂಜಿ ರಡ್ಡು ಪಾತೆರೋಡು ಯಾನ್ ಪಂಡೆ ಅನಿವಾರ್ಯ ಕಾರಣ ಎಂಕ್ ಮಧ್ಯಾಹ್ನದ ಅನಿ ಒಂಜಿ ಕಾರ್ಯಕ್ರಮ ಮಂಟೆ ಬದ್ದಡು ವಯಸ್ಸೊನ್ನೆಡ್ದ ಹತ್ರ ಬರ್ರ ಆಪುಜಿಂದ ಆಂಡ ಅವು ದಾದನ ಕುಡವರಲ್ಲಿ ಎತ್ತದು ಇರು ಸಮಾರೋಪ ಕಾಣಲ ಬರೋಡು ಈ ಕಾರ್ಯಕ್ರಮಕ್ಕೆ ಇರು ಬರಂದೆ ಕುಲ್ಲೊಡ್ಚಿ ಬಂಡದು ಇಡವರ ಬತ್ತದು ಇಡೀ ಎತ್ತೋಡು ಅಂಡ ಆ ದೇವಲಿಗೆ ಏನು ನಿಟಪ್ಪ ತಾರೆ ತಗ್ಗಾವೆ ಅಂಚದು ಆಟಿದ ಬಗ್ಗೆ ಬಹುಶಃ ಉದ್ಘಾಟನೆದ ಹೊರತುಡು ರಾಮಕೃಷ್ಣನ್ನೇ ಪಾತಿರ್ದು ಉಪ್ಪೇರಿ ಆರು ಪಾತಿರ್ದಿನ ವಿಷಯಲು ಮಾತ ನಿಕ್ಲೆ ಮನದಟ್ಟ ದುಪ್ಪು ಪನ್ಪುಣಂಚಿತ್ತಿನ ಒಂಜಿ ವಿಷಯ ದೊಟ್ಟುಗು ಯಾನ್ ಹೆಚ್ಚ ನಿಕ್ಲಿನ ಹೊರ್ತು ಕಡೆಸಾವುಜಿ ಎಂಕ್ ತೆರಿನಂಚಿನ ವಿಷಯಲಿನ ಐಕ್ ಒಂತೆ ನೆಸಲ್ ಬಾರ್ದು ಯಾನ್ ನಿಕ್ಲೆಗೆ ಕೊರೊಂದುಲ್ಲೆ ಆತೆ ಅಪಗಂಡ ಆಟಿದ ತಿಂಗಳಿಗೂ ಬಹುಶಃ ಯಾನ್ ಅವಿನಿ ಅಪಲ ಹೋಲ್ಪೊಂಡಲ್ಲ ಪನ್ಪೆ ವರ್ಷಡು 16 ತಿಂಗಳು ಉಂಡು ಆಂಡ ನಂಕ್ ಆಟಿ ಬುಡ್ನ ಬಾಕಿ ತಿಂಗೊಲ್ದ ನೆನಪಿಜ್ಜಿ ದಾಯಿ ಇಂಚ ಆಯರ ಕಾರಣ ಬಹುಶಃ ನಂಗೆ 16 ತಿಂಗಳದೆಲ್ಲ ನೆನಪಿಜ್ಜಿ ಇಂಚ ಆಟಿದ್ದ ಕೂಟ ಏನೇಟು ಆಟಿದೊಂಜಿ ನೆನಪು ಬಂದು ನನ್ನ ತಿಂಗಳೊಂಜಿ ಕೂಟ ಮನ್ಪಡವು ನಂಗೆ ಇಂಚಿತನ ತಿಂಗಳು ನೆನಪು ಆವಡು ನಾಡ ಯಾಕೆಂಡ ತುಳುವೇರು ಏತು ಭಾಗ್ಯವಂತಿರಂದು ಕೆಂಡ ಜಗತ್ತುಡು ಇಡೀ ಲೋಕಗೂ ಪುದರ್ ಪೋಯಿನ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಅದುಪ್ಪು ಸೂರ್ಯನ ಆಧಾರವಾದುಪ್ಪು ನಂಚಿತನ ಸೌರಮಾನದ ಕ್ಯಾಲೆಂಡರ್ ಅದುಪ್ಪು ಆತನಂಡ ಚಂದ್ರಮಾನದ ಲೆಕ್ಕಾಚಾರ ಅದುಪ್ಪು ನಮ್ಮ ಮಿತ್ತು ತೂಪುನ ಸೂರ್ಯನ ಆಧಾರಡು ದೀನಂಚಿತನ ಕ್ಯಾಲೆಂಡರ್ ನಮ್ಮನೆ ಪುದರು ಕೊಡ್ತಾ ಬಹುಶಃ ನಮ್ಮ ಮಾತ ನಂಗೆ ಪೆರ್ಮೆ ಪಗ್ಗು ಬೇಸ್ಯ ಕಾರ್ತೆಲ ಆಟಿ ಸೋನ ನಿರ್ನಾಲ ಬಂತಿಲ ಜಾರದ ಪೆರಾಡ್ದ ಪುಣಿಮಾಯಿ ಸುಗ್ಗಿ ಇಂದು 16 ತಿಂಗಳು ಈ 16 ತಿಂಗಳಿಗೂ ಪುದರೇರು ಕೊಡ್ತು ನೀ ನಮ್ಮ ಇಂಚ ಸಭೆಗೆ ಎಂಡದು ನನ್ನಡ್ದೊಕ್ಕ ಈ ತಿಂಗಳು ಯಾಂದ ಪಂಡದು ಏರ್ಲ ಪಂತ ನಕ್ಲು ಏರ್ಲ ಒಲ್ಲೇರ ಇಜ್ಜಿ ನೇಕ್ ಏರು ಸೃಷ್ಟಿ ಮಂತಿರಂದೇ ನಂಗೆ ಗೊತ್ತುಜ್ಜಿ ಆಂಡ ಇಂದೇಕ್ ಪುದರ್ ಜನಪದ ಪಡ್ತು ದಾಯಿ ಎಂದೇನ ಜನಪದ ಅಂದ ಪನ್ಪೇರಕೆಂಡ ಜನಕ್ಕುಲ್ನ ಬಾಯಿಡೇ ಬೈದನಂಚಿತ್ತು ನಾವು ಒಂದು ಒಲ್ಲ ಬರೆದು ದೀತನ ಹೊತ್ತು ನಮ್ಮ ಬದುಕನ್ನ ಐಕೋಸ್ಕರ ಕಟ್ಟಾತನಿ ಅವಾಗ ನಾವು 16 ತಿಂಗಳದ ಲೆಕ್ಕಾಚಾರ ನಂಗೆ ದಾಯ ಬೋರ್ಡ್ ಹಾಡು ಬಹುಶಃ ನೇಕೊಂಜಿ ಎಡ್ಡೆ ಅರ್ಥ ಉಂಡು ತುಲ ನಂಗೆ ತರೆಕು ನಂಗೆ ಒವೇ ಕೆಲಸ ಮಲ್ಪಡು ಅಂದಲ್ಲ ಒಂಜಿ ವರ್ಷ ಅಂದ ಪನ್ಪುಣ ಲೆಕ್ಕಾಚಾರ ಬೋರ್ಡು ದಯ ಪನ್ಪುಣು ಎಂಕು ಉಣಿಯರ ಉಪ್ಪು ಬೋರ್ಡು ಬೆನ್ನಿಯರ ಬೇಲೆ ಬೋರ್ಡು ಅಂದಾಂಡ ಒಂಜಿ ವರ್ಷ ನಿಂಚ ಭಾಗ ಮಂತದು ಯಾನ ತಿಂಗಳು ಈ ತಿಂಗಳು ಬೂತಗು ಮನ್ಪುಣು ಈ ತಿಂಗಳು ಯಾನ ಬೆನ್ನಿಯ ಕೆಲಸಗೂ ಜಪ್ಪುಣು ಈ ತಿಂಗಳು ಯಾನ ಇಂಚಿತ್ತು ಒಂಜಿ ಹಿರಿ ಹಾಕಲೆಗ ಬಲಸುನು ಇಂಚ ಒಂಜಿ ವ್ಯವಸ್ಥೆನ ಮಂತೊಂದು ಬತ್ತೇರು ಐಟ ಆಟಿದ ಬಗ್ಗೆ ಬಹುಶಃ ಆರು ಪಣ ತುಪ್ಪೇರು ಆಟಿ ಬನ್ಪುಣ ತಿಂಗಳು ದಾಯಿ ಐತಿ ವಿಶೇಷ ಅಂತಕಂಡು ಆ ಕಾಲ ಆತು ಬಂಗದ ಕಾಲ ಆ ಬಂಗದ ಬಗ್ಗೆ ನಿಕ್ಲೆ ಮಾತ ಅಪ್ಪೆಲ್ಲ ನಕ್ಲಡ ಮಾತ ಕುಲೊಂದು ಕೇಂಡ ಇತ್ತೆ ಪನ್ಪೇರು ಪಟ್ಟಿ ಕತೆ ಏನಡ್ದಲ ಪೊರ್ಲಾಕಲು ಪನ್ವೇರು ಅಂದು ಯಾನ್ ಎನ್ನುವೆ ಯಾಕೆಂಡ ಆ ಕಾಲೋಡು ಇತ್ತು ನನ್ನ ಚಿತ್ರ ಬಂಗ ಅಂದಕ್ಕೆ ಕಾರಣ ದಾಯಿ ಎಂದು ಪನ್ಪುಣಕ್ಲ ಬಹುಶಃ ಅರ್ಥ ನಿಕ್ಲೆ ಗೊತ್ತುಪ್ಪು ಜಡಿ ಬರ್ಸಲ ಕೀರಿ ಕಟ್ಟದು ಬರ್ಪುಣ ಬೊಲ್ಲಲ ಒಟ್ಟುಗು ಬರ್ಪುಣ ಅಂಚಿನ ಸೂತಲಕ್ಕೆ ದುಂಬುಲ ಬಹುಶಃ ಇರೆಗ್ ಅರೆಗಲ ಮರಿಯಲ್ಲ ಅಂದ ನಂಗಿತ್ತೆ ಇಂಗ್ಲೀಷ್ ಸ್ಕೂಲ್ಗೆ ಪೋಯಿನ ಕಲೆಗೆ ಏತು ಸೀಸನ್ ಅಂದ್ಕೆಂಡ 3 ಜೀವನ್ ಪೇರು ಸಮ್ಮರ್ ವಿಂಟರ್ ರೈನಿ ಇಂದು ಅಣ್ಣ ನಮ್ಮ ತುಳುವರಿಗೆ ರಡ್ಡೆ ಇತ್ತಿನಿ ಅರೆಗಲ ಮರಿಯಲ್ಲ ಆ ರಡ್ಡೆಲ್ಲ ಒಟ್ಟಿಗೆ ತೂಪುಣ ತಿಂಗಳು ಆಟಿ ಅಂಚಾದ ನಮ್ಮ ಆಟಿಡು ಬರ್ಸಲ ದುಂಬುಲು ಒಟ್ಟಿಗೆ ಬಣ್ಣಗದ ಆಪುಂಡು ಶೀತ ಮುಖ ಈ ಕಫ ಪಿತ್ತ ರೋಗುಲು ಮಾತ ಬರ್ಪ ಐ ಕಾತ್ರ ಆಟಿದ ಕಳೆಂಜಿ ಪನ್ಪುಣ ಚಿತ್ರ ಕ್ರಮಣು ನಮ್ಮ ತುಳುವೇರು ಅವ್ರಲ್ಲಿ ಒಂಜಿ ಅರ್ಥ ಉಂಡು ತುಲೆ ನಿಜವಾದ ಜಗತ್ತದಾದ್ಯಂತ ಒವೇ ವಿದ್ಯೆನ ಕಲ್ಪೊಡು ಅಲ್ಲ ಐಕೊಂಜಿ ಒಂಜಿ ಸಮುದಾಯ ಆತು ಮಾತ ವಿದ್ಯೆಯನ್ನು ಕಲ್ತು ಒಂಜಿ ಸಮುದಾಯತಿನ ನಲಿಕೆ ಸಮುದಾಯ ದಾಯ ನಲಿಕೆ ಸಮುದಾಯಗ ಆ ವಿದ್ಯೆ ಕಲ್ತುತ್ತೀರಂದು ಕೆಂಡ ಅಕಲ್ನ ಸಮಾಜದ ಮೂಲದ ಕಥೆಂದಿತ್ತು ನಿಕ್ಲೆ ಎತ್ತಿಕೊಂಡು ಅಕಲು ಮಿತ್ತ ಮೇಗಿಮಲು ಕೊಡು ದೇವೇರಿನ ಮಗಲಿಗೆ ಸೀಕು ಬರ್ಪುಣ ಕಾಲೋಡು ಅಲೆಗೆ ಮರ್ದು ಕೊರ್ರೆ ಪೋತಿನೊಂಜಿ ಕತೆ ಉಂಟು ಆ ಬೊಲ್ಲಿ ದೇವರ ಮಗಲ ಸಿರಿಯಬ್ಬೆ ಹಾರಿಗೆ ಸೀಕು ಬಂದಾಗ ಒಚ್ಚದಿನಲೆತ ಗೋಪಾಲೆ ಪನ್ಪುಣೆ ಮರ್ದು ಕೊನೆಯರೆ ಪೋತೆಗೆ ಮರ್ದು ಕನೆಯರೆ ಪೋನಾಗ ದದನ ಮಾತ ಕೆಲವಾತು ಸೊತ್ತು ಪನ್ಪಿ ಆಯಾ ಸೊತ್ತುದ ಅರ್ಥ ಪನ್ನಾಗ ದೇವೇರು ಪನ್ಪೇರಿಗೆ ಮೆಚ್ಚಿಯ ಮಗನಿಕ್ ಈ ಲೋಕೊಡು ಈ ಓ ಕಸುಬು ಮಂತಲ್ಲ ಮಲ್ಲೆಜ್ಜಿ ನಿಕ್ಕುಂದುವೆ ಕಸುಬು ಪಲಕ್ಕು ನೂಲು ಕಟ್ಟೊಂದು ಈಗ ಬದುಕು ಅಂದ ಪಂಡ ಸೀಕು ಬತ್ತಂಡ ರೋಗ ಬತ್ತನ ನಿಕ್ಕು ಈ ನೂಲು ಕಟ್ಟುಣ ಮಾಂತ್ರಿಕವಾದ ಮರ್ದು ಕೊರ್ಪುಣ ಕೆಲಸ ಏರು ಮಲ್ಪೊಡು ಕೆಂಡ ಈ ಸಮಾಜ ಮಲ್ಪೊಡು ಐತನೇ ರಡ್ನೇ ಸ್ವರೂಪ ಒಂದು ಕೆಂಡ ಪ್ರತ್ಯಕ್ಷವಾದ ಏಸಪಾರ್ದ ನಲಿತ್ತದನ್ನುಕ್ಲೇ ದೋಷಗಳೇ ಪುನಃ ತುಲೈಟ್ ಕೆಲವು ಅರ್ಥ ಉಂಡು ಕಣ್ಣದು ತೂಯಿನಂಚಿತ್ರ ಕಣ್ಣದ ಪಾಪ ಕಲೆಂಡು
ಕೇನ್ನಂಚಿತ್ತಿನ ಕೆಬಿತ ಸ್ವರ ದೋಷ ಬೋಂಡು ಆಯ್ತು ಒಟ್ಟಿಗೂ ಆ ಲಯಬದ್ಧವಾಯಿನಂಚಿತ್ತಿನ ಶಬ್ದ ಕೆನ್ನಾಗ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಂಡು ಐಕತ್ತೈತೆ ನೀ ನಲಿಪುಣಿಯಕ್ಕೆ ನಮ್ಮ ಖುಷಿ ಆಪುಂದಾಯಿ ನಲಿಪುಣಿಯಕ್ಕೆ ಖುಷಿ ಆಪುಂದಾಯಿ ಅಂದ್ಕೆಂಡ ರಾಗ ತಾಳ ಮಧ್ಯವಾದ ನಲಿಪುನ ಒವೇ ವಸ್ತು ತೂನಾಗ ನಮ್ಮ ಮನಸ್ಸಿಗೆ ಒಂಜಿ ಶಾಂತ ಮನಪುಣು ಇನ್ನು ನಂಗೆ ಗೊತ್ತುಂಡು ಆ ಕಾಲೋಡ ಐನು ರೋಗ ರುಜಿನಗೂ ಮರ್ದಲ ಅವೇನೇ ಕೊಡ್ತೇರು ಐಕಾಸ್ಕರ ಕಲೆಂಜನ ಪದ್ಯ ಪಂಡದು ಬಾಕಿಲು ಪೊಡ್ದು ಮಾರಿನಾಯ ತನ್ನ ಜೋಳಿಗೆಡು ಕಟ್ಟೋಣ ಎಂಚಿನೇನು ಕಟ್ಟೋಣ ಆಡು ಕೊರ್ಪುನ ಈತು ಸೊತ್ತುಲು ಒಂದುಲ್ಲ ಆ ಸೊತ್ತುಲೇನು ನಮ್ಮ ಕೊರ್ನಕ ನಮೆಂಚೆನ್ನುವ ಕಲೆಂಜಗ ಕೊರ್ಪುಣಿ ಯಾನ ಬಂಜಿಗಿಜ್ಜನ ಅಕ್ಲೆಗೆ ತೋಚುಡು ಅಂಡ ಅವು ಕಲೆಂಜನ ಅಕ್ಲನ ಸಮುದಾಯದ ಬಂಜಿ ತಿಂಜರ ಮಾತ್ರತ್ ಎನ್ನೆಲ್ಲಡು ಪುಣಚಿನ ಮಾರಿನ ಆ ಸೊತ್ತುಡು ಕೊರ್ದು ಕಡಪುರಡು ಪನ್ಪುಣಚಿತನ ಕಲೆಂಜಿ ಆಯ್ತು ಬಹುಶಃ ಸಂದಿಡು ಬರ್ಪುಡು ಮಂಡೇ ಮಾರ್ಯಾಡ ಕಳೆಂಜೋ ಮಾನ್ಯ ಗುತ್ತಾಂಡು ಮಾನ್ಯ ರೋಗಾಂಡ ಕಳೆಂಜಿ ಅನ್ನೋಡು ಕಲೆಪೇನ ಕೋರಿದ ಗುತ್ತಾಂಡ ಕಳೆಂಜಿ ಬಾರಿಡು ಕಲೆವೇನ ನಾಯಿದ ಗುತ್ತಾಂಡ ಕಳೆಂಜಿ ಬೊಣ್ಣೆಡು ಕಲೆವೇನ ಪುಚ್ಚದ ಗುತ್ತಾಂಡ ಕಳೆಂಜಿ ಪೇರಿಡು ಕಲೆವೇನ ಎರ್ಮಂಜಿ ರೋಗಾಂಡ ಕಳೆಂಜಿ ನೀರಿಡು ಕಲೆವೇನ ಪೆತ್ತದ ರೋಗಾಂಡ ಕಳೆಂಜಿ ಪಂತಿಡು ಕಲೆಪೇನ ಮಂಡೇ ಮಾರ್ಯಾಡ ಕಳೆಂಜಿ ಮೂಡಾಯಿ ಪಾರವೇನ ಕುಂಟಿ ಗುತ್ತಾಂಡ ಕಳೆಂಜಿ ಪಡ್ಡಾಯಿ ಕಂತವೇನ ಇಂದ ತೆಂಚಿನ ಅರ್ಥ ಬಹುಶಃ ಐದು ನೆಡ್ದು ಪಂತರ ಇದ್ದಂಗೆ ಗೊತ್ತುಜಿ ಅವು ನಾಯಿಗೆ ಒಂಜಿ ದಾದಲ್ಲ ಉಪದ್ರ ಅಂಡ ಅವು ಪೋದು ಬೊನ್ನೆ ಗ್ರಾಸಿಗೆ ಬೂರ್ಂಡ ಆಯ್ತಾ ಬೇನೆ ಪೋಪುಣಿಗೆ ನಕ್ಲಿ ಮಾತ್ರ ನಾಯಿ ಸಾಂಕ್ ನಕ್ಲಿ ದುಂಬುದಗಲು ದಲಾಂಡ ಐಕ್ ಗಜ್ಜಿ ಪೂರ ಆಂಡ ಬೊನ್ನೆಡು ಪೂರಳು ಅಪ್ಪ ಐಕ್ ಪೂರ ಸರಿಯಾಪುಣಿಗೆ ಐಕ್ ನಾಯಿಗೂ ಮಿನಿ ಸಿಕ್ಕು ಬತ್ತನ ಕಲೆಂಜೆ ಪನ್ಪುಣೋ ಕಾಲಿ ನರಮನೆಗತ್ತು ಮೃಗ ಪಕ್ಷಿ ಸಮೇತ ಐಕ್ ಪೂರೆಕ್ಲ ಬರ್ಪುಣೋ ಸುಯ್ಕಲ್ನ ಹಿಂದೆತ್ತು ಕಲೆಪೆ ನಾಯಿಗೆ ಬತ್ತನವ್ರು ಹೋಗುಣು ಬೊನ್ನೆ ಬಾರ್ದು ದೆಪ್ಪೆ ಪುಚ್ಚ ಎಂಚಿನ ಬಂಜಿ ಹಾಲಾಂಡ್ಲ ಪೇರು ಬರ್ನ ಐಕ ಗುಣಾಗೆ ಪೇರೊಂಜಿ ಬರ್ನ ಪುಚ್ಚಿಗೆ ಹೋಗಿ ಸಮಾಧಾನ ಅಂದ್ ಅಂಚೆ ಅದು ಪೇರು ಬರ್ಪದ್ಯಾನ ಏನು ಕಲೆಪೆ ನರಮಣಿ ರೋಗ ಬತ್ತನಂದ ನುಪ್ಪುಡು ಪರಿಹಾರ ಮಲ್ಲ ಬಹುಶಃ ಮಾರಿಗಮ್ಮನ ಕ್ಷೇತ್ರಳಿಗೆ ಪೋಂಡ ದುಂಬು ಮಾತ ಮಾರಿ ಸಿಕ್ಕು ಬತ್ತನಾಗ ದಾದ ಕುರುಪುನಿ ಕೆಂಡ ಚಪ್ಪೆ ಗಂಜಿ ತಿನ್ಪೋಂತುನಿ ಅಪಗದ ಕಾಲೋಡು ಅವು ಆ ಮಾರಿಯಮ್ಮನ ಪ್ರಸಾದನ ಹೇಗೆ ಬಂಜಿಗಿದ್ದೆ ನೋಡು ಅಪಗದಾನೆ ಹಾಕೊಂಡು ಸರ್ರುಡು ಬತ್ತಿನ ಮಾರಿ ಮಾತ ನುಪ್ಪುಡು ಬೂಪುಣು ಐಕ ಅನ್ನೋಡು ಕಲಿಪೆಯಾನ ಆಯ್ತು ಒಟ್ಟಿಗೂ ಕೂಡ ಒಂದು ಅರ್ಥ ಉಂಡು ಆ ಪೆತ್ತಗೈ ಕಂಜಿಲಿಗೆ ರೋಗ ಬತ್ತನ ಪಂತಿಡ್ಲ ನೀರಿಡ್ಲ ಇನ್ನು ಕಲೆಪೆ ಅಂತ ಬಂದು ಎರ್ಮೆದ ಕಂಜಿಗೆ ಪರಡು ಅಂಡ ದುಂಬ ಬೆದ್ರದೊಂಜಿ ಒಂಟೆಡು ಮರ್ದು ಮಂತದ್ದು ದೊಂಡೆ ಕುಟ್ಟುನು ದಯೆ ಅವು ಪರಡು ಅಂತ ಆ ಬೆದ್ರದೊಂಜಿ ಐಕ ಅಂಡೆ ಅಂಡೆ ಎತ್ತನು ಒಂಜಿ ತುದ್ದದ ಆ ಬೆದ್ರದ ಅಂಡೆಗೆ ಕಷಾಯ ಮೈತದ್ದು ಕಂಜಿಗೆ ಬಾಯಿಗೆ ಮೈಪುಣು ಐನು ಮೈತನ ಪೆತ್ತಗು ದಲ ರೋಗ ಬರಂದು ಅಂಚಿನ ಮಾತ ಹೂ ಮಾತ ನಮ್ಮ ಇಲ್ಲಡು ಮರ್ದು ಕರ್ಪಣ ಇದೇನು ಮಾತ ಒಂದೇ ಮರ್ದಡಿ ಯಾನ್ ಕೊರ್ಪೆ ಅಂತ ಬಣ್ಣದು ಕಲೆಂಜಿ ಪನ್ಪುಣಿ ಬಣ್ಣದು ಅಂಚಿತ್ತಿನ ಕಲೆಂಜನ ನಮ್ಮ ಮಾಂತ್ರಿಕ ಶಕ್ತಿಯಿಂದ ಬಣ್ಣಗ ಆಯನ ದೇವೇರ ಅಂದು ಕೆಂಡ ಆಯ ದೇವೇರಿಗೆ ಬಂಟೆ ಎಂದು ಪನ್ಪೇರು ಭೂತನ ಅಂದು ಕೆಂಡ ಪಡ್ಡೈ ಬರಿ ಬಾಕಿಲ್ಟಿ ಅನ್ನು ಭೂತ ಅದಲ್ಲ ಒಳ್ಳೆ ಅಂಡ ಆಗ ಇಡೀ ತುಳುನಾಡು ಗುಂಡ ಸಾಣ ಇಜ್ಜಂದಿನ ಅಂಚಿದನೊಂಜಿ ಶಕ್ತಿ ಇತ್ತು ನಾನು ಕಲೆಂಜಿ ಮಾತ್ರ ಅಂಚಿತ್ತನ ಪರಂಪರೆ ಇತ್ತು ಅಂಚಿತ್ತನ ಪೆರ್ಮೆ ನಮ್ಮ ತುಳುನಾಡುಂಡು ಇನ್ನೆತ್ತನೇ ಕುಡೊಂಜಿ ಸ್ವರೂಪವು ಸತ್ಯನ್ನೆರ್ಲೆ ಬತ್ತನ ಈ ಕಾರ್ಯಕ್ರಮ ಒಂಜಿ ಪೂರ್ಣ ಆನಂದ ಹಿಂಗೆ ಸಂತೋಷ ಅವಾಗ ಇಂಚಿತ್ತನೊಂಜಿ ಪರಂಪರೆ ಇತ್ತಿನ ಅಂಚಿತ್ತನ ತುಳುವೇರು ಆಟಿಕಳೆಂಜನ ಕೇರಳಡ ಐಕ ಆದಿವೇಡನ ಅನ್ಪುಣೊಂಜಿ ಕ್ರಮ ಉಂಡು ಮಲಯಾಳಡ ಅವಿನೇ ಅನ್ಪುಣ ಅಕುಲು ಅವು ಈಶ್ವರನೊಟ್ಟಿಗೂ ಬೈದನ ಚಿತ್ರ ಪಾಶುಪತಾಸ್ತ್ರ ಕೊರ್ರೆ ಬೈದನ ಈಶ್ವರನೇ ಅಕುಲು ಮಾರಿಕಳೆಯರ ಇಲ್ಲೆಲ್ಲಗ ಬರ್ಪೇಂದು ಆದಿವೇಡನ ಒಂಜಿ ಕ್ರಮಣ ಮಲ್ತೊಂದು ಬರ್ಪೇರು ಇಂಚಿತ್ತನ ಮಾತ ಕ್ರಮ ನಂಗೆ ದಾಯ ಬೋಡಾಂಡು ಎಂದು ಪನ್ಪುಣಿಕ್ ನಂಗೆ ಅರ್ಥ ಬೋಡು ತುಳುವೇರೆಗೆ ಮರ್ದಗೆ ರಡ್ಡು ರೀತಿದ ಮರ್ದು ರೋಗ ಬತ್ತಲ್ಲ ರಡ್ಡು ರೀತಿದ ರೋಗ ನಂಗೆ ಶರೀರಗೂ ಬರ್ಪುಣ ರೋಗ ಒಂಜಿಸ್ ಮರ್ದಾವಡು ಮನಸ್ಸಿಗೆ ಬರ್ಪುಣ ರೋಗಗಳ ಮರ್ದಾವಡು ಐಕ್ ಶರೀರಗೂ ಬರ್ಪುಣ ರೋಗಗೂ ಮರ್ದು ಒಂದು ಕೆಂಡ ಪಾಲದ ಕೆತ್ತಿಡ್ದು ಬತ್ತದು ಈತ್ ತೇವು ಪದ್ಪೆ ಧ್ವಜಂಕ ತೇಟ್ಲ ಇಂಚಿತ್ತನ ಮಾತ ಸೊತ್ತುಲು ತಿನ್ನೊಂದು ಬತ್ತನ ಕ್ರಮ ಅವು ಪೂರ ಸೊತ್ತುಲ ದಾಯ ನಂಗೆ ಬೋಡೊಂದು ಕೆಂಡ ಸರ್ರೋಡು ಬರ್ಪುಣ ಆ ಸಂಪುದ ಪುರ್ತು ಇಂಚಿನ ಬಣ್ಣ ಈ ಬರ್ಸ ಬತ್ತು ಮಿ ಜೀವ ಚೌಳಿಯರು ಅಪಗ ಶೀತ ಪನ್ಪುಣ ರೋಗ ಬರ್ಪುಡು ಐಕೆ ಉಷ್ಣಾಂಶದ ಸೊತ್ತುಲಾದ ಈ ಸೊತ್ತುಲಿನ ಕೊರಿಯರು ಕುಡೊಂಜಿ ಅವೇ ರೋಗೋಗು ಕುಡೊಂಜಿ ಮರ್ದು ಒಂದು ಕೆಂಡ ಮಾನಸಿಕವಾಯಿನ ಮರ್ದುಗೆ ರಡ್ಡು ಕ್ರಮ ಮಲ್ತದೇರು ಒಂಜಿ ಕಳೆಂಜಿ ಬತ್ತದು ನಿಖಲ ರೋಗ ಮಾತ ದೆತ್ತು ಕಳೆಪೆ ಎಂದು ಪಣ್ಣಗ ನಂಗೆ ಮಂಡೆ ಬೆಚ್ಚ ಇಜ್ಜಿಯಿಂದ ನಂಗೆ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಈ ನೆಮ್ಮದಿಯೇ ನಂಗೆ ಏತೋ ಸೀಕಗೆ ಮರ್ದು ಐಕತ ಮನ್ಪುಣಿ ಚಿತ್ತೆಗ್ಲ ಒಂಜಿ ಬಿಂದು ಮಾತ್ರ ವ್ಯತ್ಯಾಸ ಅಂದ ಈರು ಚಿಂತೆ ಇಲ್ಲಡ ಮಂತಾರಂದಾಡಲ ಅವು ಚಿತೆಗೆ ಸಮ
ಚಿಂತೆ ಪನ್ಪುಣವು ಜೀವ ಒಪ್ಪುಣಗ ಪೊತ್ತಾ ಉಂಡು ಚಿತೆ ಅಂದು ಪನ್ಪುಣವು ಸೈತಿ ಬೊಕ್ಕ ಪೊತ್ತಾ ಉಂಡು ಆಯ್ತು ಅರ್ಥ ಇಂಚಿನ ಅದಕ್ಕೆಂಡ ನರಮಾಣಿ ಆಲೋಚನೆ ಮಂಡೆ ಬೆಚ್ಚ ಮಂತನೇ ಯಾರು ಹೊಸ ನಿಕ್ಲೆ ಮಾತಾವೇನು ನಿಜ ಜೀವ ನೋಡಿ ಎಂಚಾಪುಣ ಕೆಂಡ ಆಪುಣ ಸಮಸ್ಯೆವಂತೆ ಐನ ಎಣ್ಣದ್ದು ಮನ್ಪುಣ ಚಿಂತೆ ಸಾವಿರ ಆ ಚಿಂತೆರ್ದಾತ್ರನೇ ಸಾರ ರೋಗಗಳು ನಮ್ಮ ಜೀವಕ್ಕೆ ಬರ್ಪುಣಿ ಐಕ್ ಚಿಂತೆನೆ ಕಲೆ ಹೊಡುಂದಾಂಡ ಐರ್ದು ನಮ್ಮ ಪಿದೆ ಬರುಡು ಐಕ್ ಬೋಡಾದ ಚೆನ್ನೆ ಮೆನೆತ ಗೊಬ್ಬು ಗೊಬ್ಬಿಯರು ನಮ್ಮ ಹಿರಿಯಾಕುಲು ಮಾತ ಬಹುಶಃ ಒಂತೆ ತೆರಿನ ಕಲ್ತಿನಕುಲು ಮಾತ ಒಂಜಿ ರಾಮಾಯಣ ಮಹಾಭಾರತದ ಬೂಕು ನಿಲ್ಲಡು ಕಣತದು ಅಂಜಿ ಈ ರಾಮೇ ಯಾನು ಕೃಷ್ಣೆ ಎಂದು ಪಣದು ತಾಳ ಮದ್ದಲೆ ಗೊಬ್ಬಂತೀರು ಬಹುಶಃ ಐತು ಪದ್ಯಜ್ಜಿ ದಾಲಜ್ಜಿ ಏರ್ಲ ಬತ್ತು ತೂಯರೆ ಪ್ರೇಕ್ಷಕರ್ಲಿಜ್ಜಿ ಇಂಚ ಕುಲೋಂಡೇರು ಈ ರಾಮೇ ಯಾನು ಕೃಷ್ಣೆ ಯಾನು ಬಲರಾಮೇ ತುಕ ಪಾತಿರು ಅಂಚ ಆ ರಾಮನ ಕತೆ ಪಾತಿರು ಯಾನು ಕೃಷ್ಣನ ಪಾತ್ರ ಮಾಡ್ಕೊಂಡು ಇಂಚೇನೆ ಪಾತಿರ್ದು ಅಕ್ಲ ಜ್ಞಾನಲ್ಲದಿಂಜರು ಮನಸ್ಸಿಗೆ ಬರ್ಪುಣಂಚಿತ್ತಿನ ಜದ್ರ ನಂಗೆ ಕೊಂಚ ಪುರುಷೋತ್ರ ಕುಲುಣ ನಂಗೆ ತರೆ ಹಾಲಾಪುಣು ಅನ್ಪ ಆ ತರೆ ಹಾಲ ಯಾರ ಬಲ್ಲಿ ದಾಯೆ ಆಟಿಡು ಪುರುಷೋತ್ರ ಕುಲುಣಂಚಿತ್ತಿನ ಪೊರ್ತು ಬರಿಯಲಡು ಬೆನ್ನಿ ಬೇಸಾಯಲಜ್ಜಿ ಈ ಪೊರ್ತರು ನಂಗೆ ಅಲ್ಪ ಬರ್ಸೋಗು ಪಿದೈ ಪೂಜಿ ಐಕ ಹತ್ರ ಈ ಮನೋರಂಜನೆಯಲ್ಲಿ ಕಣತು ಕುರಿಯರು ಇನಿ ಆ ಮನೋರಂಜನೆ ಇಲ್ಲದ ಜಾಲ ಹಿಡ್ದು ಹೋದು ಇಂಚಿನ ವೇದಿಕೆಗೆ ಬೈದನು ಅವು ತಪ್ಪ ಅಂದು ಕೇಳಿದಾಡ ಇನಿತ ಕಾಲಕ್ಕೆ ಅವು ತಪ್ಪತ್ತು ದಾಯ ಅವು ತಪ್ಪತ್ತು ಅಂದು ಪನ್ಪುಣಿ ಕೇಂಡ ಆಣಿ ಭಂಗ ಇತ್ತು ಇತ್ತೆ ಬಹುಶಃ ಎನ್ನ ಪ್ರಾಯಡು ಪುಟ್ಟಿನಕ್ಲೆ ಕಾಡು ನಿಖಲೆ ಪ್ರಾಯಗಳು ಬಹುಶಃ ನಿಖಲ ಕಾಲು ಕಾಣಲ ಒಂತೆ ಭಂಗ ಇಪ್ಪು ಇತ್ತೆ ಎಂಕ್ಲೆ ಕಾಲು ಬನ್ನಗ ಎಂಕ್ಲೆದಲ್ಲ ಭಂಗ ಹಾತುಜಿ ಆಟಿ ಪನ್ಪುಣ ಬತ್ತನ ಬೋತನ ಎಂಕ್ಲೆ ಗೊತ್ತಾದುಜಿ ಯಾಕಂದ್ರೆ ಬಾಕಿದ ಬದಕೆಂಚೊಂಡು ಅಂಚನೆ ನಡ್ತದೆ ಬರ್ಸೋಗು ಕೊಡೆ ಉಂಡು ಜಾಲಗು ಎತ್ತರಗು ನೀರುದಲ್ಲ ಜಾಲದ ಇಲ್ಲದಲ್ಲೇ ಬರ್ಪುಜಿ ಕಂಡ ಅಂತೂ ದುಂಬೆ ಇಜ್ಜಿ ಅಪ್ಪ ಎಂಕ್ ದಾಯ ಮಂಡೆ ಬೆಚ್ಚ ಎಂಕ್ ಈ ಕ್ರಮ ದಾಯ ಬೋಡು ಬಹುಶಃ ಐನು ನಿಕ್ಕಿತ್ತೆ ಬತ್ತದು ಇತ್ತೆ ಬಹುಶಃ ಈತು ಬುಡ್ದು ಕಾಲಿ ಎನ್ನ ಒಂಜಿ ಕತೆಗೆ ಏನ್ರೆ ಬರ್ಪೇರ ಅಂದ ಏತು ಜನ ಬರುವರು ನಿಂಗೆ ಗೊತ್ತು ಅವೇ ಇಂಚಿಚುರೊಂಜಿ ಕಾರ್ಯಕ್ರಮ ಮಂತದ ನಿಖಿಲೆಗೆ ಆಯ್ತ ವಿಷಯ ಮುಟ್ಟಾಡ ಅಂಚಿಗೆ ನಿಖಿಲ್ನ ಉಮೇದಲ ಉಂಡು ಇಂಚಿಗೆ ನಿಖಿಲೆ ಜ್ಞಾನಲ ತಿಕ್ಕಡು ಬಣದು ಅಂಚದು ಒಂಜಿ ಕಾರ್ಯಕ್ರಮ ಮನಪುಣಿತ ಸದುದ್ದೇಶದ ಎಂದಕೆಂಡ ಈ ರೀತಿ ಗೊಬ್ಬು ತೆನಸು ಅವಾತು ತೆನಸುಲೇನು ಬಹುಶಃ ಮೆಚ್ಚುಡು ಪಟ್ಟೋರಿಡು ಸುರೂತ ವರ್ಷ ಈತು ಪೊರ್ಲು ಮನ್ಪರದಾನ ನನ್ನ ತುಂಬದ ವರ್ಷಗಳು ಎತ್ತೇತು ಪೊರ್ಲು ಮನ್ಪರ ಮನ್ಪುಣಿಕ್ ಅವೊಂಜಿ ದೇವೇರ್ನ ದಯಟ ನಿಖಲು ಮಲ್ತೊಂದು ಪೋಪಾರ್ದು ಯಾಕೆಂಡ ಈ ಊರುಡು ಒವೆಕ್ಕಲ ಕಮ್ಮಿ ಆಯ್ತು ಜಿನಿ ಮುಟ್ಟ ಯಾಕೆಂಡ ಪಣವಾವಡು ಜನ ಆವಡು ಅವು ಬೊಕ್ಕ ಸುರು ಬಡೈನಿ ಪ್ರೀತಿಯಿಂದ ಆ ಪ್ರೀತಿಯನ್ನು ನಿಖಲು ಒರಿಪಾದ ಮಂತೊಂದುಲ್ಲಾರಂದಂಡ ಅವು ಒಟ್ಟು ಸೇರಿಯರು ಒಂಜಿ ಕಾರಣ ಅದು ಈ ಆಟಿದ ಕೂಟ ಬೈದನು ತುಲೆ ನಿಖಲು ಯಾಕಡೆ ಆರು ಪಂಡಿರು ರವಿಯನ್ನೇ ಏತು ಪೊರ್ಲು ನಮ್ಮ ತೆಲ್ತೊಂದು ಕುಲ್ತೊಂದು ಇತ್ತನಾಂಡ ಅವೇ ಪೊರ್ಲು ಅವೇ ಬೋಡಾಯಿನಿ ನಂಗೆ ಬದುಕಿಗೆ ಬೋಡಾಯಿನಿ ತೆಲಿಕೆ ಐನೇ ಕಾರ್ಯಕ್ರಮ ಕೊರ್ತು ನಂದಾಂಡ ಆಟಿದ ಕೂಟ ಈಗ ಸಾರ್ಥಕತೆ ಆಯ್ಜ ಇನ್ನೇತು ಒಟ್ಟುಗು ನಮ್ಮ ಕೊಂಚ ನಲ್ಪತ್ತೊಂಜಿ ಬಗ್ಗೆ ತೆನಸು ತಿಂಡ ತುಕ್ಕ ಏನು ಇಲ್ಲಾಡು ಕುರ್ಸೋದುಡು ಪುಣಾಣಿಕ ಮಲ್ಪುಲೆಗೆ ಏರ್ಲ ಅನ್ಪುಜಿರು ತೇಟ್ಲ ಇದನ್ನ ತಿನ್ಪುನ್ಲ ಹೆಜ್ಜೆರಿ ಎಲ್ಲ ಅವೇನು ಮೂಲ ಬನ್ನಾಗ ಒಂಜಿ ಬಟ್ಟಲ್ದ ಬರಿ ಕಾಣ್ಲ ಬೂರ್ನೊಂಜಿ ಬಾಯಿಗೆ ಹೊರಡೊಂದು ಪೋಪೇರು ಅಂಚಾಡು ಈ ರೀತಿ ಬತ್ತದ ಅನ್ಲ ಎನ್ನ ತುಳುನಾಡದ ಪಾರಂಪರಿಕ ತೆನಸು ತುಳುನಾಡದ ಪಾರಂಪರಿಕ ನೃತ್ಯ ರೂಪಲು ತುಳುನಾಡದ ಪಾರಂಪರಿಕ ಜ್ಞಾನ ಈ ಮೂಜೆಲ್ಲ ಈ ಕೂಟಲು ಕೊರ್ಪುಣು ಅಂತ ನಮಗೆ ಪನ್ಪುಣು ಆಯ್ತೊಟ್ಟಿಗೂ ಯಾನು ಕೆಲವಾತ ವಿಷಯಕ್ಕೆ ಬಂದಾಗ ಈತ ಮಾತ ಬರಡು ನಾಣ ತುಳುವೆಗೆ ಕಾರಣದಾದ ಅಂದ್ಕೆಂಡ ಕೃಷಿ ಪನ್ಪುಣಂಚಿತ್ತನವೇ ನಮ್ಮ ನೆನಪು ದಿಪ್ಪೆ ಬಹುಶಃ ಕೃಷಿತ ಬಗ್ಗೆ ಬಂದಾಗ ಸಂಸ್ಕೃತದ ಶ್ಲೋಕನೇ ಉಂಟು ಕೃಷಿಂ ವಿದ್ಯಾ ಕೃಷಿತ ಬಕೆಟ್ ಆ ಸಂಸ್ಕೃತದ ಶ್ಲೋಕದ ಅರ್ಥಡು ದಾದ ಪನ್ಪುಣಂದ್ಕೆಂಡ ಕೃಷಿ ಪನ್ಪುಣಂಚಿತ್ತನವು ಜೀವನದ ಆ ಇಡೀ ಜೀವನಗೂ ಅರ್ಥ ಕೊರ್ಪುಣಂಚಿತ್ತನ ಒಂದು ಪರಂಪರೆ ಇತ್ತಿನ ಕೃಷಿಯಿಂದ ಇನಿ ಆನು ತುಳುವೆ ಆಯ್ನೆ ಕಂಡೊಡ್ದಾತ್ರ ತುಳುವೆ ಆಯ್ನೆಯನ್ನು ಕಂಡೊಡ್ದಾತ್ರ ಬಹುಶಃ ಇನಿ ನಮ್ಮ ಬೊಟ್ಟೆದಾಯನ ಅಂದ್ರೆ ಜಾತ್ರೆ ತುಪ್ಪ ದಾಯಕ ಬೊಟ್ಟೆದಾಯನ ಪುದರ್ ಬೊಟ್ಟಿ ಕಂಡೊಡಾಪಿನ ಆಯನ ಬೊಟ್ಟು ಕಂಡ ಬಂಡದಾದ ಅಂದೇ ಗೊತ್ತುಜಿ ನಂಗೆ ಅವಾಗ ನಮ್ಮ ತುಳುವೇರು ಕಂಡೊಡ್ದೇ ಪ್ರತಿ ಒಂಜಿ ಆಚರಣೆಯನ್ನು ಪ್ರಾರಂಭ ಮಂತದಿನಿ ಇನಿ ಆಟಿದ ಕೂಟಾರ ಕಾರಣ ಕಂಡ ದಯೆ ಕಂಡೋಡು ಬೆಣ್ಣೆ ಬೆಲೆಸೆಲ ಇತ್ತು ನಾಂಡ ಏರ್ಲ ಮೂಲ ಬತ್ತದ ಕೂಟ ಮಂತದು ಏರು ಆನೆ ಕಂಡದ ಬೆನಿಸೆಲೆಗು ಬಿಡುವಿತ್ತಿನ ಕಾಲೋಡು ಆಟಿ ಬನ್ಪುನ ವಿಶೇಷ ಆಯರ ಕಾರಣ ಅವಾಗ ಪ್ರತಿ ಒಂಜಿಲ ಬೈದಿನ ಹಿಡಿದು ಕೇಂಡ ಮೂಲೋಡು ನರಮಣಿ ಕಾಡು ಕರ್ತದ ನಾಡು ಮಲ್ಪುಣಗಿತ್ತಿನ ಚಿನ ಕಂಡ ಕಲದಾದ ಇತ್ತಂಡು ಆ ಕಂಡ ಕಲಟು ಆಯೆ ದೇವೇರನು ತೂದಿತ್ತಿ ಬಹುಶಃ ಆ ದೇವೇರನು ತೂತುನು ಎಂಚ ಅಂದ ಕೇಂಡ ನಿಕಲು ಪಟ್ಟೋರಿಡು ಕಂಬಳ ಒಂದಿತ್ತು ಪಣೊಂದಿತ್ತೇರು ತುಂಬು ಪಟ್ಟೋರಿಡು ಕಂಬಳಾಪುಣಿಂದ ಪನ್ಪುಣಕ್ಕೆ ಆನೊಂಜಿ ಅವೇನು ನೆನಪುದಿ ಓಡು ದ ಎಂದು ಕೇಂಡ ಕಂಬಳ ಅಂದು ಪನ್ಪುಣೆ ಅರ್ಥಂಗು ನಮ್ಮ ಬಣ್ಣಗ ಗಂಪ ಕಲಪೋದು ಕಂಬುಲಾತೀನಿ ಗಂಪ ಬಂಡದಾದ ಕೆಸರ್
ಆ ಕೆಸರದ ಗುಂಡಿಗೆ ಗಂಪ ಅಂದ್ ಬುದಾರೆ. ಗಂಪದ ಕಲಬಂಡ ಕೆಸರೇ ದಿಂಜಿದ್ರ ಅಂಚಿತ್ರ ಕಂಡ ಅಂದ ಐಕ ಬುದಾರೆ. ಅಂಚಿತ್ರ ಕಂಡೋಡು ಯಾನ್ ಪೂಕರೆ ಪಾಡ್ದು ಐಕ ಕಂಬುಲಾಚರಣೆ ಮಲ್ಪುವ. ಇತ್ತೆ ಕಂಬುಲ ಅಂದ ಪಂಡ ಉದ್ದವು ಟ್ರ್ಯಾಕ್ ಪಾಡ್ದು ಕುದುರೆ ರೇಸ್ ಲೆಕ್ಕ ಗಿಡ ಪುಣಿ ಅಂಚಿತ್ತನವು ಕಂಬುಲ ಅಂದ್. ಮೂಲ ಕಂಬುಲವು ಒಂದು ಅಂದ್ಕೆಂಡ ಕಂಡುಗು ಜತದ ಕಂಬುಲ್ದ ಗೋರಿಯಿಂದ ಒಂದು ಮಂತೊಂದಿದ್ದಾರೆ ಅವು ಗುಂಬುದ ಕಂಬುಲ. ಆ ಕಂಬಳದ ಅರ್ಥ ಎಂಚಿನ ಇಡೀ ತುಳುನಾಡತ್ತು ಜಗತ್ತು ಒಲ್ಲ ಇಂಚಿನ ಕ್ರಮ ಇಜ್ಜಿ ತುಲೆ ಒಂಜಿ ಜನ್ಮ ಉಳುಂದಾಂಡ ಐಕೊಂಜಿ ಪುರುಷೇ ಬೋಡು ಒಂಜಿ ಸ್ತ್ರೀ ಬೋಡು ಒಂದು ಲೆಕ್ಕ. ಐಕ ಪ್ರಕೃತಿ ಬೊಕ ಪುರುಷ ಅಂದ ಐಕ ರಡ್ಡು ಪುದಾರ್. ಇತ್ತನೆಟ್ಟು ಪ್ರಕೃತಿ ಏರ್ಕೆಂಡ ಪೊಣ್ಣು ಪುರುಷ ಒಂದು ಕೆಂಡ ಅವು ಆಣ ಅಂದ್ರೆ ಆಯ್ತು ಅರ್ಥೋಡೆ ಬತ್ತನು ಅಪಗ ಮೂಲ ಪ್ರಕೃತಿ ಒಂದು ಕೆಂಡ ಕಂಡ ಐಕ ನಮ್ಮ ತುಳುನಾಡು ಕಂಬುಲದ ದುಮ್ನಾಣಿಗೆ ಕಂಡ ಮದಿಮಲಾಪುಣಿ ಎಂದು ಬನ್ಪಿನಿ. ಕಂಡ ಬನ್ಪುಣವು ಮದಿಮಲ್ ಅಪಗ ಮದಿಮೆ ಏರಿ ಮದಿಮೆಯವಳು ದೈವ. ಅಪ್ಪ ಕಂಬಳದ ಕೂಪರಡ ಅನಗ ಬೆಮ್ಮೇರು ಬರಿಯರುಂಡು ಐಕ ಬಂಟ ಮುಡಿ ಉರವೆ ಎಂದು ಪುದರ ಐಕ್. ಆ ಉರವೆ ಬಂಟ ಮುಡಿ ಬೆಮ್ಮೇರು ಹಣದ ಒಂಜಿ ರೂಪುಡು ಬರ್ರಂಡು ಆ ಶಕ್ತಿ ಏರನ್ ಕೆಂಡ ದೈವ ಅತ್ತಂದಾಂಡ ಆ ಗ್ರಾಮಡುಪ್ಪುನ ಅಧಿಕಾರದ ದೈವ. ಈ ದೈವ ಹೋದ ಆ ಕಂಬಳದ ಪೂಕರನ್ನು ನಡ್ಪಾರ ಅಪ್ಪಣೆ ಕೊರ್ದು ಆ ಪೂಕರ ನಡ್ನ ದಾಣೆ ಪ್ರಕೃತಿಲ ಪುರುಷಲ ಒಟ್ಟಾಣಗ ದಾದಾಂಡು ಜೀವ ಬನ್ಪುಣ ಸುತ್ತ ಅವೇ ಕಂಡೊಡುಪುಣ ಚಿತ್ತನ ಕೇಯಿ ಬಾರು ಬುಲೆ. ಅವಾಗ ರಡ್ಡು ಸೇರಂಡ ಒಂಜಿ ಫಲ ಆಪುಣಿ ಆ ಕಲ್ಪನೆನ ಎಂಚ ತೋಜಾವಣಿ ಕುಲೋಂದು ನಮಗ ಇಂಚ ಮಲ್ಪೊಂದು ಪಂಡ ಎರೆಗ್ಲ ಅರ್ಥ ಆಪುಜಿ ಐನೊಂಜಿ ಆಚರಣೆ ಅದು ಮಂತೇರು ಪೂಕರೆ ಪನ್ಪುಣ ಚಿತ್ತನ ಒಂಜಿ ಕಂಬೋನು ಕಂಡದ ನಡುಕು ಹೋದು ನಾಟಾದು ಪಿರ ಬತ್ತಿ ಬೊಕ್ಕ ಬುಲೆಸೆಲೆ ಮನ್ಪುಣು ಆ ಕಂಡುಗು ಕಂಬುಲ ಅಂದು ಪುದರ್. ಮಜಲು ಅಂದು ಇತ್ತನು ದಾಯ್ ಮಜಲಂದು ಬಂತೇರ್ಕೆಂಡ ಸಮತಟ್ಟಾಯಿನ ಕಂಡುಲು ಮಾತ್ರ ಮಜಲು ಅವು ಎತ್ತು ತಗ್ಗಂದು ಇಜ್ಜಿ ಒಂದೇ ಲಕ್ಕದ ಉದೋಗು ಕಂಡ ಅವಿಟ್ಟು ಮಜಲು ಪನ್ಪುಣೆಟ್ಟು ಕೊಲಕೆದ ಕಂಡೊಲೇನು ಮಜಲು ಪನ್ಪುಣ ಕ್ರಮ ಇತ್ತನು ದಾಯೆ ಮೂಜಿ ಬುಲೆ ಆಪುಣ ಕಂಡ ಅಂದ ಐಕ ಪುದರ್. ರಡ್ನೆ ಉಂಡು ಬೊಟ್ಟು ಇತ್ತಾನು ಬೊಟ್ಟೆದಾಯನ ಅಂದು ನಮ್ಮ ಪಂಡ ಆ ಬೊಟ್ಟು ದಾಯ ಆತನಿ ಬೊಟ್ಟು ಬಂಡ ಅವಳು ನೀರಿಗೆ ಪರಿಪು ನೀರ್ದ ತೋಡದ ನೀರನ್ನ ಎರ್ಕದು ಬತ್ತುನ ಜಾಗೆತ್ತು ಅವು ನಮ್ಮ ನೀರು ಒಡ್ಡಾದ ಜಬಡವನ ಚಿತ್ತನ ಕಂಡ ಅವು ಬೊಟ್ಟು ಅಂದ ಒಂತೆ ಎತ್ತರ ಅಂಡು ಒಂಜೇ ಬುಲೆ ಮನ್ಪುಣಂಜಿನ ಕಂಡ ಗೈಕ್ ಬಾನೊಟ್ಟು ಅಂದು ಪುದಾರು ಇನ್ನು ಮಾತೆ ಅಂತ ದಾಯ ನಿಕ್ಲಡ ಮನ್ಪುಣ ಬೇ ಹೆಂಚಿನ ಮೇ ಕಂಡದ ಕಥೆ ಬತ್ತಿರಂದುಲ್ಲ ಎಂದು ಬಹುಶಃ ನೇನು ಮಾತ ನಿಕ್ಲು ಗೊತ್ತಿತ್ತನ ಮಾತ್ರ ತುಳುವೇರ್ನ ಜನಪದ ನಿಕ್ಲಿಗೆ ಅರ್ಥ ಆಪುಡು. ಈ ಪಟ್ಟೊರಡೊಂಜಿ ನೂದು ಪುದರುಂಡು ಈ ನೂದು ಪುದರ್ಲೇನವರ ದಾಯೆಂದು ನಿಕ್ಲು ಆಲೋಚನೆ ಮಂತರ ಅಂದೇತ ಪೂರ ಅರ್ಥ ನೇಟುಂಡು. ಬಹುಶಃ ಮುಲ್ತುರ್ದು ಶುರುಮಂತದ್ದು ಏತ್ ಕಂಡೊಲುಲ್ಲ ಆ ಕಂಡೊಲೆಗೆ ಮಾತ್ರ ಒಂಜಿ ಪುದರ್ನ ಮುಕ್ಕಲಿಡ ಕೇಳಿ ಪ್ರತಿ ಪುದರ್ಗೊಂಜಿ ಅರ್ಥ ಉಂಡು. ಅಂಬಡ ಮಾರು ಪುಣ್ಕೆ ಮಾರು ಕೇರಿ ಮಾರು ಅವು ಮಾರು ಮಾರು ಅಂದು ಅವಳು ಬರ್ಪುಣು ತುಲೆ. ಈ ಮಾರುದ ಅರ್ಥ ಎಂಚಿನ ಮಾರು ಬಂಡ ಕಂಡ ತಿಮಾರು ಮಾರು ಅಂದ ಐಕ ಪುದರ್ ಅಂಚಾದು ತುಳುವೇರೆ ಕಂಡುಗು ಕುಡುಂಜಿ ಪುದರ್ ಎಂಚಿನ ಮಾರು ಬಂಡದ ಆ ಮಾರನ್ನು ಎಂಚ ಕೊಡ್ತೇರು ಬಹುಶಃ ಕೆಲಿಂಜದ ಉಲ್ಲಾಲ್ದಿನ ಸಂದಿಡು ಬರ್ಪುಣು ಉಲ್ಲಾಲ್ದಿ ಸಂಪಿಗೆನ ಕೊಯ್ಯಿ ನಮ್ಮ ಕಂಡಾಗ ಪುದರ ಸಂಪಿಗೆತ್ತಿ ಮಾರು ಆರು ತನ್ನ ಕುಜಲ್ನು ಬುಡುಕದು ಬಾಡಿನ ಜಾಗೆ ಉದುರ್ತಿ ಮಾರು ಆರು ಕಂಡಡು ಮಾಸ ಪಾಲ್ಮಂತಿನ ಜಾಗ ಪಾಲ್ತಿ ಮಾರು ಇಂದೊಂದು ಒಂದೇ ತುಲೆ ಒಂಜೊಂಜಿ ಸಂಬಂಧ ಇತಿಹಾಸಕ್ಕೂ ಸಂಬಂಧಪಟ್ಟಂತಿನ ವಿಷಯ. ಬಹುಶಃ ಯಾನು ಮಂಗಳಾಂತಿಗೆ ಪನ್ನಗ ನಾನು ಪುಸ್ತಕಡು ಬರೆದಿತ್ತೆ ಆ ಕಾಲೋಡು ಕಲ್ಯಾಣಪ್ಪನ ಕಾಟಕಾಯಿ ನಂಗೆ ಮೂಲು ನದ ಪಟ್ಟೋರಿ ಪತ್ತೊಕ್ಕೆಲ್ಲ ಯಾನು ಕೂಡ ಪತ್ತೊಂಜೊಕ್ಕೆಲ್ಲ ಒಂದೊಂದು ಗಾದೆ ಉಂಡು ಸೊಲೆ ಆ ಗಾದೆಗಳ ಎಂಕ್ಲೆಗಳು ಉಪ್ಪುನ ಸಂಬಂಧ ಆ ಜಾಗೆದ ಪುದರಾಪುಡು ಅವೇ ದಂಡು ಪೋದು ಮಂಗಳ ಪನ್ಪುಣ ಜಾಗೆ ಮಂಗಳ ಬಂಡ ಅವೊಂಜಿ ಎತ್ತರದ ಪಡ್ಪು ಕೋಟೆ ಪ್ರವೃತ್ತದಲ್ಲ ಕೈತನಂಚಿನ ಜಾಗೆ ಅವಳು ವಿಶ್ರಾಂತಿ ಪಡೆದು ಐದು ಪಕ್ಕ ಪೋತಿರು ಆ ಮಂಗಳ ಅಂತ್ಯ ಏನ ಜಾಗೆ ಮಂಗಳ ಅಂತ್ಯ ಆಂಡು ನುದುಲೆ ಈ ಪುದರಡ್ದು ಈತ ಅರ್ಥ ಬರ್ಪಿರಂದಾಂಡ ತುಳುನಾಡದ ಜನಪದ ಉಪ್ಪುಣ ತೂಕ ಏತು ಅಂತ ನಿಕ್ಲು ಅರ್ಥ ಮಂತು ನೋಡು. ಆ ಪಟ್ಟೋರಿ ಬನ್ಪುಣ ಊರುಡು ಉಪ್ಪುಣ ಚಿನ್ನ ಪ್ರತಿಯೊಂದು ವಿಷಯ ನಿಕ್ಲು ಖಾಲಿ ಇಲ್ಲಡಕುಲ್ದು ನಿಕ್ಲು ಐನು ತೆರಿ ಎರಡು ಯಾರು ತುಳುನಾಡಿಗೆ ವಿದ್ವಾಂಸರು ಎನ್ನಂಚಿನ ಪಿದ ಹಿಡಿದು ಬರೋಡೊಂದು ನಿಕ್ಲು ನಿಕ್ಲ ಇಲ್ಲೇ ಇಲ್ಲಡು ಇವರು ವಿದ್ವಾಂಸ ಯಾರ ಸಾಧ್ಯ. ಯಾಕೆಂದ್ರೆ ವಿದ್ವಾಂಸರು ಎಂಚಾಪುಣಿಂದ ಬಹುಶಃ ಯಾನ್ ಆಪಲ ಎನ್ನುವೆ ಏರೆಗ್ಲ ಗೊತ್ತಿಜ್ಜನ್ನ ಜಾಗಡಿ ಯಾನು ವಿದ್ವಾಂಸಿ ನಿಜವಾದೊಂದು ಮಾತೆಲ್ಲ ಗೊತ್ತುಬೋಡ ಐನ ವಿಷಯ ಅಪ್ಪಗ ಯಾಣ ಸಾಮಾನ್ಯ ಎಂದೇ ಆಪುಂಡು ನಿಜವಾದ ಒಂದು ಪ್ರತಿವರಿ ತುಳುವಾಗಲ ಗೊತ್ತುಬೋಡ ಐನ ವಿಷಯ ಇಲಿಕ ಅವು ಗೊತ್ತುಜ್ಜನ್ನೆಟ್ಟು ಗೊತ್ತಿತ್ತಿನ ವಿದ್ವಾಂಸ ಅವಾಗ ಯಾನ್ ಪನ್ಪುಣು ಒಂದು ಅಧ್ಯಯನದಲ್ಲ ಸಾರ ಕಡೆ ಪೋಡು ಯಾನ್ ಪನ್ಪುಜಿ ನಿಖಲ್ ನಿಖಲ್ನ ಇಲ್ಲಡ ನಿಖಲ್ ನಿಖಲ ಪರಬೇರೆ ಜೋಡು ಪುನಗ ನಿಖಲ್ನ ಚಾನ್ಸ್ ಕುಲೋಂದು ಅರಡಂತೆ ಕತೆ ಪಾತಿರ್ಲಿ ಬಹುಶಃ ಯಾನು ತುಂಬ ಅಜ್ಜಿ ಕತೆ ಪಾತಿರ್ನಾಗ ಎನ್ನ ದೊಡ್ಡ ನಕಲು ಪಾತಿರ್ನಾಗ ಅಮ್ಮ ನೆರ್ಪುಣು ಎತ್ತು ಪಾತಿರೋ ಪರಬೇರ್ಲೆಕ್ಕ ಅಂದ ಇನಿ ಆತು ಪಾತಿರ್ನೆಟ್ಟಿ ಯಾನ್ ಇಂಚ ಉಲ್ಲೆ ಅಂದ ಹಿಂಗಿತ್ತೆ ಖುಷಿ ಯಾಕೆಂಡ ಆನಿ ಪರಬೇರಡ ಪಾತಿರ್ನೆಟ್ಟಿ ಇನಿ ಯಾನು ಮೂಲುಲ್ಲೆ ಆನಿ ಅಕಲಡೆ ಯಾನು ಪಾತಿರ್ದು ಅಂದೆ ಹೆಣ್ಣಲೆಕ್ಕನೆ ಜೋಕುಲೊಟ್ಟಿಗೆ ಯಾನ್ಲ ಗೊಬ್ಬುದು ಎಂದ ಇನಿ ಯಾನು ಮೂಲುಪ್ಪೆರ್ಲೆಜ್ಜಿ
ನಿಕುಲೆನ್ನ ಭಾಷಣಕ್ಕೆ ಏನಿರಲಿಚ್ಚಿ ಅಪಗ ಇತ್ತೆ ಪುನ ಜೋಕ್ಲೆಗ್ ಮೊಬೈಲ್ ಯಾನ್ಲ ಉಪಯೋಗ ಮನ್ಪೊಂಚ ಜನ ಮೊಬೈಲ್ಗೆ ನೆರ್ಪುಜಿ ಆಂಡ ಮೊಬೈಲ್ ಅತಿರೇಕ ಒಂದಿ ಲೆಕ್ಕ ಸೂರುಡು ಏಪ ಜೀವಮಾನ ಇಡೀ ಕೈಟ್ ಮತ್ತೊಂದು ಬಲಿ ಬರ್ಪುಣತ್ ಒಂತೆ ಹೊರ್ತು ಪ್ರಾಯದ ಕುಲುಗುಳುನಗ ಒಂತೆ ಹೊರ್ತು ಇಂಚಿನ ಕಾರ್ಯಕ್ರಮನಗ ಲೋಕ ತೂ ಒಂದು ಕುಲು ನೆರೆದು ಅಂತೆ ಕೆಬಿ ಬುಡುಪಾದ ಕುಲುಂಡೊಂಜಿ ಲಾಭತ್ತ ಏನ ಪೂರ್ಯರೆಗಳಾಯ್ತು ಆಸಕ್ತಿ ಉಪ್ಪುಂಡು ಏನು ಪನ್ಪುಜಿ ಆಂಡ ಕನಿಷ್ಠ 10 ಜನ ಮುಲ್ತು ಪೋದು ಅದನ್ನೊಂಜಿ ಸುಮಾರು ಬಂತು ನೈಟ್ ಒಂಜಿ 4 ಎಂಕ್ ನೆನಪುಂಡು ಒಂದು ಪಣದು ಬೊಕೊರೆಗೆ ಪಂಡಂಡ ಯಾರು ಯಾನು ಮಂತಿನೇಕ ಅವು ಎಂಕ್ ಸಾರ್ಥಕ ಎನ್ನ ಜೀವಮಾನಗು ಯಾರು ಯಾಕೆಂಡ ಯಾನು ಪಂತಿನೋ ಬೊಕೊರೆಗೆ ಅರ್ಥ ಆತನು ಪಣದು ಈತೇ ಆತ ಬೋಡ ಇನಿ ನಂಗೆ ಅಂಚಾದ ಎಲ್ಲದ ದಿನ ಈತು ಮಾತ ಆಟಿದ ಕೂಟುಡು ಪಂಡ ಒಣಸಾದು ಇಲ್ಲಗಬಹುದು ಜೆತ್ತದ ಕಾಂಡೆಲಕ್ಕನಾಗ ಆಟಿ ನಾನು ಕುಡೊಂಜಿ ಕೂಟ ಬಣ್ಣ ಮಟ್ಟ ನೆನಪೇ ಉಪ್ಪುಜವು ದಾದ ಬಂತು ನೀನು ಅಂಚಾರ ಬಲ್ಲಿ ನನದ ಹರ್ತಿಗೆ ಬಣ್ಣಗ ಯಾನ್ ತೀರ್ತು ಕುಳಿದು ನಿಕ್ಕುಲು ಎಂಕು ಪನ್ಪುಣಾತು ನಿಕ್ಕುಲು ಬೆಂದೆ ಐನು ತೆರಿಯರ್ದು ನಾಡ ಅವು ಎಂಕ್ ಜ್ಞಾನ ಅವು ನಿಕ್ಕಲೆಗೆ ಜ್ಞಾನ ಅಂದು ಪನ್ಪುಣ ಅಂಚಾದ ತುಳುನಾಡದ ಸಂಸ್ಕೃತಿ ಪನ್ಪುಣವು ಕಡಲ್ ಇನ್ನು ಯಾನು ಏತು ಪಾತ್ಯಾರ್ದನ ಆಯ್ತ ಒಂಜೊಂಜಿ ವಿಷಯನು ಒಂಜೊಂಜಿ ದಿನ ತಾತ ಪಾತ್ಯಾರಳಿ ಅಂಚಿತ್ತಿನ ಕಾರ್ಯಕ್ರಮಗಳ ಮೂಲ ಆ ಒಂದು ಪೋಡು ಕನಿಷ್ಠ ಪುರ್ಸೊತಾನಕ ಇಂಚಿತ್ತನ ತುಳಿಪು ಕೂಟದಿಲೆ ಬಣಸಿತ್ತನ ಬತ್ತದ ದಾಲ ಕಾರ್ಯಕ್ರಮ ಬೋಡೊಂದಿಜ್ಜಿ ಪಟ್ಟೋರಿದ ಮಣ್ಣು ಜ್ಞಾನ ಒಂಜಿ ಕಡಲ್ ಆ ಕಡಲ್ಡು ಬತ್ತದ ಒಂಜಿ ದಿನ ಕುಳಿದು ಇಂಚೆನೆ ಪಾತಿರ್ಲಿ ಎತ್ತೋ ವಿಷಯ ನಿಕಲಿಕ್ಲ ಇಲ್ಲದೇನು ಪಟ್ಟೋಣವರ ನಿಕುಲು ಐನೊಂಜಿ ದಾಖಲೆ ಮನ್ಪುಣ ಬೊರ್ಚಿ ದಾಲ ಪಿಡೈಡ್ ತೀವಿಡು ಪಾಡೋಡು ಒಂದತ್ತು ಒಂಜಿ ಬರೆದ ದೀಪುಣೊಂಜಿ ಕೆಲಸ ಮನ್ಪುಳಿ ಒಂದೊಂಜಿ ಪಟ್ಟೋರಿಡು ಶುರುವಾವಡು ಒಂದು ಇಡೀ ತುಳುನಾಡೋರ್ ಮೇ ಪರಸರಡು ಬನೊಂದು ಇಂಚಿತ್ತನೊಂಜಿ ಧರ್ಮ ಶಿಕ್ಷಣದಂಚಿನ ವಿಷಯಲ ಅತನೊಂಜಿ ಜ್ಞಾನ ಪಟ್ಟುನಂಚಿನ ಪಟ್ಟಾಂಗದ ಕೂಟ ಇಂಚಿನ ಕ್ಷೇತ್ರ ನಡಪನ ಸಲಹೆಯನ್ನು ಕೊರೊಂದು ಯಾನ್ ಪೊರ್ತು ಹೆಚ್ಚ ಪಾತಿರುಚಿ ಸುಮಾರು ವಿಷಯಲು ಆರು ಪಂಡೇರು ಬಣ್ಣಕ್ಕೆ ಯಾನ್ ದಾದ ಪಾತಿರು ಇಂದು ಪನ್ಪುಣೇನು ಆಲೋಚನೆ ಮಂತು ಪಾತಿರ್ನಿ ಅಂಚಾದ ಪಾತಿರ್ ಇಟ್ಟದಲ್ಲ ಹೆಚ್ಚು ಕಮ್ಮಿ ಇತ್ತು ನಾ ಮಾಪು ನಟೊಂದು ಮಾತಿರೆಗಳ ಆ ಸತ್ಯ ಲೆಡ್ಡೆ ಮಲ್ಪಡ ನಿನ್ನ ರೆಡ್ ಪಾತ್ರೆನ ಮುಕ್ತಾಯ ಬಂತಲ್ಲ ವಿದ್ವಾಂಸರು ವಿಜೇತನ್ನೇ ಪಂಡ ದಯಪಂಡ ಇನಿ ಧರ್ಮ ಶಿಕ್ಷಣದ ವಿಚಾರ ಎಲ್ಲ ಪಂಡೇರು ಎನ್ನಲ್ಲ ಒಂಜಿ ಮನಸ್ಸಿಡಿತ್ತಂಡೆ ಪ್ರಾರಂಭಡ್ ನಮ್ಮ ಮುಲ್ಪ ಭಜನಾ ಮಂಡಳಿ ಮಸ್ತ್ ವರ್ಷ ಉಂಡು ಕರ್ನನ್ನಂಚಿತ್ತಿನ ಹಿರಿಯಾಕ್ಲು ಮಸ್ತ್ ಜನ ನರುಟುಲ್ಲೇರು ಹಿರಿಯಾಕ್ಲು ಪ್ರಾರಂಭ ಮಲ್ತದೆ ಮಹಿಳಾ ಸಮಿತಿ ಆನಗ ಎನ್ನೊಂಜಿ ಮನಸ್ಸಿಡಿತ್ತಿನಿದ ಅದಕ್ಕೆ ಎಂಡೈತೆ ಎಲ್ಲಿಯ ಜೋಕುಲಿಗೆ ಸಂಸ್ಕಾರದ ಭಾಗ ಬೋಡು ನಮ್ಮ ಇನಿ ವೇದಿಕೆ ದಾದನ ಪಾತೇರುವ ಇಂಚಿನ ಮಲ್ಪುವ ಬೇತೆ ಅನ್ಯ ಮತ ತಕಲ್ನ ಬಗ್ಗೆ ಪಾತೇರುವ ಆಡ ಯಾನ್ ಪನ್ಪುಣ ಎನ್ನೊಂಜಿ ಮನಸ್ಸಿಡಿತ್ತಿನಿದ ಅದಕ್ಕೆ ನಾನು ಒಂಜಿ ದಿನ ತಿಕ್ಕನಾಗ ವಿಜೇತ ನಡ ಪಂತೀರ ಆರು ಪಂಡೇರು ಯಾನ್ ತಲಪಾಡಿದ ದೇವಿಪುರದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನಡ್ಲ ಒಂಜಿ ತಿಂಗೋಲುಗೊರ ಧರ್ಮ ಶಿಕ್ಷಣ ಒಂದುಂಡು ಯಾನೊಂಜಿ ಎಲ್ಲಿಯ ವಿಷಯ ಪನ್ಪೆ ಯಾನೊಂಜಿ ವಿಶ್ವ ಹಿಂದೂ ಪರಿಷತ್ ಒಂಜಿ ಎಲ್ಲಿಯ ಜಿಲ್ಲೆದ ಜವಾಬ್ದಾರಿ ಉಳ್ಳೆ ಎಂಕಲ್ ನಾ ಕೊಂಚ ಆಡಿ ಪಂಡ ಕಾವೂರದ ಬಾಗಾಡು ಇಡೀ ಕುಡ್ಲದ ಬಾಗ 32 ಕರಟಿ ಎಲ್ಲಿಯ ಜೋಕುಲೆಗೆ ಒಂಜಿ ಸಂಸ್ಕಾರ ಕೇಂದ್ರ ಆಪುಂಡು ಅಲ್ಪ ಆ ಸಂಸ್ಕಾರ ಕೇಂದ್ರಡ್ ಜೋಕುಲ್ನ ಒಟ್ಟಿಗೆ ಜೋಕುಲ್ನ ಅಪ್ಪೆಲ್ಲುಲ ಬತ್ತು ಕುಲ್ಲೇರು ಒಂಜಿ ದಿನ ಪದವಿನ ಅಂಗಡಿದ ಬಾಗಡ್ ಯಾನು ಪೋನಗ 1.5 ಗಂಟೆ ಅಲ್ಪ ಒಂಜಿ ಆನ್ ಜೋಕುಲಿತ್ತು ಯಾನು ಪೋದು ಪಾತೇರ್ನಾಗ ಆರು ಕನ್ನಡ ಪಾತೇರು ಇತ್ತೇರು ಆರು ಪಂಡೇರು ಯಾನು ಪಂಡೆ ಈರ್ದಾಯಿ 1.5 ಗಂಟೆ ಕುಲ್ಲೇರು ಈರಿಗೆ ಪೋದು ಬುಡ್ದು ಪೋಲಿಯತ್ತ ಆರು ಪಂಡಿನ ಪಾತೇರದಾದ ಕೆಂಡ ಈ ಸಂಸ್ಕಾರ ಕೇಂದ್ರ ಇಂಚಿನ ಪೂರ ಪನೊಂದುಲ್ಲೆರ ಐತ ಅವಶ್ಯಕತೆ ಎಂಕುಂಡು ದಯಪಂಡೆ ಯಾನೊಂಜಿ ಬಾಲ್ಯದ ಇಲ್ಲದು ಯಾನು ಬಾಲ್ಯದ ಪೊಪ್ಪ ಅದು ಅತ್ತನ ಪಲಯ ಅದು ಜೋಕಲ್ ಯಾನಿ ಯಾಕ್ಲಿಗೆ ಸಂಸಾರ ಕೊರಡು ನಾನು ಎಂಕ ವಿಚಾರ ಗೊತ್ತಿಜ್ಜೀನ್ ಐಕೆ ವಿಜೇತ ನಡಪಣೊಂದಿತ್ತೆ ನಮ್ಮ ಏಪಾಂಡಲವರ ಸಮಯ ಒಪ್ಪುನಗೊಂದು ಧರ್ಮ ಶಿಕ್ಷಣನು ಕೊರ್ಕ ನಂಗೆ ಮಲ್ಲಕ್ಲು ಮಾತೆರ್ಲ ಸೇರಿದು ಧರ್ಮ ಶಿಕ್ಷಣನು ಪಡೆಕ ಇನಿ ವಿಜೇತನ್ನೇ ಪಂಡನ ಇಡೀ ನಮ್ಮ ಕಡಲ್ ಎಂಚೊಂಡ ಆಯ್ತು ಒಂಜಿ ಎಲ್ಲಿಯ ವಿಚಾರನು ಪಂಡೇರ ಆರು ಪಂಡೇರ ನಡ ಕಾಂಡೇರ್ದು ಬಯ್ಯ ಮುಟ್ಟಲ ಪಾತೇರ್ನಾಥ ವಿಚಾರ ಎಲ್ಲೆಲ್ಲ ವಿಚಾರಡುಂಡು ಐಕೋಸ್ಕರವಾದ ಇನಿ ವಿಜೇತನ್ನ ನಂಚಿತ್ತಿನ ವ್ಯಕ್ತಿ ಇನಿ ಬತ್ತೇರಿಂದ ನಂಗೆ ಪೂರ ವಿಷಯ ಎಲ್ಲ ಗೊತ್ತಾಪುಡು ಇನ್ನಿತ ಈ ಆಟಿದ ನೆಂಪುದ ಒಂಜಿ ಕಾರ್ಯಕ್ರಮ ನಮ್ಮ ಎಡ್ಡೆ ಕಾರ್ಯಕ್ರಮ ಆರು ಪನ್ನ ವಿಷಯನು ಪೂರದೆ ತೊನ್ಕ ಖಂಡಿತವಾದ್ಲ ಕಾಂಡೆ ರಾಮಕೃಷ್ಣನ್ನೇ ಪಂಡೇರು ಅಪ್ಪಗೆ ಯಾನು ಪಂಡೆ ಪೂರ ಅಲ್ಪ ಪಾತೇರು ಒಂಜನ ಬತ್ತು ಪಂಡೇರು ರಾಮಕೃಷ್ಣನ್ನೇ ಪಾತೇರೊಂದುಲ್ಲೇರು ಪೂರ ಅಕ್ಲನ ಬಿಸಿ ಟುಲ್ಲೇರು ಪಾಪ ಎಡ್ಡೆ ಕೆಲಸ ಅಡಿತೇರು ದಯಪಂಡ ಅಲ್ಪ ಅಡಿಗೆದ ಟೆಸ್ಟ್ ಪೂರ ಐನು ಸಟ್ಟು ಮಲ್ಪಡತಿ ಆಡ ವಿಜೇತನ್ನೇ ಪಾತೇರ್ನಾಗ ಮಾತೇರ್ಲ ಕೊಂಡೆಕೆ ಬಿ ಬಂತು ಒಂದಿತ್ತೇರು ದಯಪಂಡ ಅಕ್ಲ ಮನಸ್ಸಿಡ್ಲ ಬೈದೇನೆ ವಿಜೇತನ್ನೇ ಜನಪದ ವಿದ್ವಾಂಸೇರೆಂದು ಪಂಡೇರು ಆರು ಪಣ್ಣಂಚಿತ್ತನ ವಿಷಯ ನಂಗೆ ಬೋಡು ನಮ್ಮ ಭಾಗ ನಮ್ಮ ಊರುಡ್ಲ ಕಂಬ್ಲ ಬಾಕಿದ ಪೂರ ಇತ್ತೇನೆ ಅಂಚೆ ಅದು ಪಂಡಿನಂಚಿತ್ತನ ವಿಷಯ ಖಂಡಿತ ಸತ್ಯ ಇನಿ ಜೋಕುಲೆಗ್ ಕೆಲವೊಂಜಿ ನಮ್ಮ ವಿರೋಧಿಲು ದಾದಾಂಡಲ ಎಲ್ಲೆಲ್ಲಿ ಆಟಿದ ಪಾಲದ ಕೆತ್ತದ ಕಷಾಯದ ಬಗ್ಗೆ ಇಂಚಿನ ವಿಷಯ ಪಂಡಲ ಐನು ಮೂಢನಂಬಿಕೆ ಎಂದು ಪನ್ಪೇರಿಗೆ ನಮ್ಮ ಜೋಕ್ಲೈನ್ ಖಂಡಿತ ನಂಬುವ ನಿಜವಾದಲ ನಮ್ಮ ತುಳುನಾಡದ ನಮ್ಮ ಹಿಂದೂ ಧರ್ಮದ ಪ್ರತಿ ಒಂಜಿ ಪದ್ಧತಿಲ ಮೂಢನಂಬಿಕೆ ಎತ್ತು ಮೂಲ ನಂಬಿಕೆ ಪನ್ಪುನ ವಿಷಯ ನೀನಿ ನಂಗೆ ನಮ್ಮ ವಿಜೇತನ್ನೇ ತೆರಿಪಾಯರು ನಾಗಬ್ರಹ್ಮ ಭಜನಾ ಮಂಡಳಿ ಮೊಕ್ಕ ಮಹಿಳಾ ಸಮಿತಿದ ಪರವಾದವರು ದುಂಬು ಹೃದಯದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ದುಂಬಗ ಇನಿ ಕಾಂಡೆಡ್ದು ಬೊಕ್ಕ ನಮ್ಮ ಊರ್ದ ಜೋಕುಲು ನಮ್ಮ ಮಹಿಳಾ ಸಮಿತ ಮಜಲ ಮಂಡಳಿದ ಮಾತ ಸದಸ್ಯರನ್ನ ಇಲ್ಲದ ಜೋಕುಲು ನಮ್ಮ ಊರ್ದ ಪರ ಊರ್ದ ಜೋಕುಲು ಇನಿ
ಗೊಬ್ಬು ಗೊಬ್ಬುಲೇನು ಗೊಬ್ಬ್ಯ ಆ ಗೊಬ್ಬುನ ಅಂಚಿತ್ತನ ಜೋಕ್ಲೆಗೆ ಒಂಜಿ ಬಹುಮಾನ ಕೊರ್ಪುನ ಅಂಚಿತ್ತನ ಕಾರ್ಯಕ್ರಮ ನಾನು ಎಕಡೆ ಪಂಡೆ ಬಹುಮಾನ ತಿಕ್ಕನಕ್ಲೆಗೆಲ್ಲ ಖುಷಿ ಆವಡು ಐಟು ಭಾಗವಹಿಸಿನಕ್ಲೆಗೆಲ್ಲ ಖುಷಿ ಆವಡು ನನ್ನ ದುಂಬಗಲ ಈ ಒಂಜಿ ಸಂಘ ಸಂಸ್ಥೆದು ನಿರಂತರವಾಯಿನ ಚಿತ್ತನಿಂಚಿನ ಕಾರ್ಯಕ್ರಮ ನಡಪಡು ಆ ಇನಾಮುನು ಕೊರ್ಪುನ ಅಂಚಿತ್ತನ ಒಂಜಿ ಪುದರ್ನು ಇತ್ತೆ ನಮ್ಮ ವೇದಿಕೆಡು ಲಾವಣ್ಯ ಹರೀಶ್ ಬೇರೆ ಓದುದು ಪನ್ಪೇರು ನಮ್ಮ ಏರಾಂಡಲ ಪೋಷಕರು ನಮ್ಮ ಇಲ್ಲದ ಎಲ್ಲಿಲ್ಲ ಜೋಕ್ಲಿ ಇತ್ತೆಂದು ಹಾಕ್ಲೇನು ಎದುರು ಕಂತದ್ದು ವೇದಿಕೆಗೆ ಒಂದು ಇಲ್ಲತೊಂದು ಪೋಪು ನಂಚಿತ್ತನ ಕೆಲಸ ನಮ್ಮ ಮಾತೆರ್ಲ ಮನ್ಪಡು ದುಂಬಗ್ ಆ ಇನಾಮು ಕೊರ್ಪುನೇನು ಲಾವಣ್ಯ ನಡುಪದ ಬೇರೆ ಓದುದು ಪನ್ಪೇರು ಆಟಿಡೊಂಜಿ ದಿನ ಕಾರ್ಯಕ್ರಮಡ್ ಕೆಲವೊಂದು ಗೊಬ್ಬುಲೇನು ಗೊಬ್ಬದು ಆ ಗೊಬ್ಬುಲೆಗ್ ಇನಾಮು ಕೊರ್ಪುನ ಸಮಯ ಸುರುಕಾದ ಈ ಬಹುಮಾನ ವಿತರಣೆಯನ್ನು ವಿಜಯ್ ಶೆಟ್ಟಿ ಮೇರು ನೆರವೇರಿಸಿದು ಕೊರಡು ಪಂಡದು ಕೇನೊಂದುಲ್ಲೆ ಸುರುಕಾದ LKG ಬೊಕ್ಕ UKG ವಿಭಾಗದ ವಿದ್ಯಾರ್ಥಿಗಳಿಗೆ ಬಾಲ್ ಪಾಸಿಂಗ್ ಫಸ್ಟ್ ಧ್ರುವಂತ್, ದ್ವಿತೀಯ ಸಾನ್ವಿಕ್. ಜೋರ ಐನಂಚಿದ ಕೈ ಚಪ್ಪಾಳೆ ದುಡ್ಕ ಜೋಕ್ಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಕ ಅಂಚನೆ ಬಾಲ್ ಪಾಸಿಂಗ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಫಸ್ಟ್ ಪ್ಲೇಸ್ ಪ್ರಿಷಾ, ದ್ವಿತೀಯ ದಿತ್ಯ. ಅಂಚನೆ ಮ್ಯೂಸಿಕಲ್ ಚೇರ್ LKG UKG ಬೊಕ್ಕ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಫಸ್ಟ್ ಪ್ಲೇಸ್ ಹನ್ವಿಕಾ, ಅಂಚನೆ ದ್ವಿತೀಯ ದಿತ್ಯ. ಅಂಚೆ ಥರ್ಡ್ ಪ್ರೈಸ್ ಸಾನ್ವಿಕ್. ಸೊಲ್ಮೇಲೆ ಸರ್ ಇರೆಗ್ ನನ್ನ ದುಂಬುದ ಬಹುಮಾನ ವಿತರಣೆ ರವಿ ಮೇರ್ ನೆರವೇರಿಸಿದ ಕೊರಡು ಪಂಡದಕ್ಕೆ ಏನೊಂದುಲ್ಲೆ ಥರ್ಡ್ ಆ್ಯಂಡ್ ಫೋರ್ತ್ ಬನಾನಾ ರೇಸ್ ಫಸ್ಟ್ ಪ್ಲೇಸ್ ಸದ್ವಿನ್, ಸೆಕೆಂಡ್ ಪ್ಲೇಸ್ ವಿದ್ವಿತಿ. ಬಲೂನ್ ಬ್ಲಾಸ್ಟ್ 5th to 7th ಫಸ್ಟ್ ಪ್ಲೇಸ್ ಪರೀಕ್ಷಿತ್, ಸೆಕೆಂಡ್ ಪ್ಲೇಸ್ ಗೋಕುಲ್ ಕೃಷ್ಣ. ಸೊಲ್ಮೇಲು ಸರ್ ನನ್ನ ದುಂಬಗ್ ನಮ್ಮ ಕೊಣಜೆ ಬಿಡುದ ಸತ್ಯನಾರಾಯಣ ಭಟ್ ಮೇರ್ ಬಹುಮಾನ ವಿತರಣೆ ಮನ್ಪೊಡು ಪಂಡದಕ್ಕೆ ಏನೊಂದುಲ್ಲೆ 5th to 7th ಗ್ಲಾಸಿಗೆ ನೀರು ತುಂಬಿಸುವುದು, 3rd to 4th ವಿದ್ಯುತಿ, ಸೆಕೆಂಡ್ ಸದ್ವಿನ್. ಡೊಂಕ 5th to 7th ಫಸ್ಟ್ ವಿರಾಟ್. ಸೊಲ್ಮೇಲು ಸರ್ ನನ್ನ ದುಂಬಗ್ ವಿಶ್ವನಾಥ್ ಕುಲಾಲ್ ಮೇರ್ ಬಹುಮಾನ ವಿತರಣೆ ಮನ್ಪೊಡು ಪಂಡದಕ್ಕೆ ಏನೊಂದುಲ್ಲೆ ಹಿಮ್ಮುಖ ನಡಿಗೆ 8th to 10th ಫಸ್ಟ್ ಪ್ಲೇಸ್ ಸಮನ್ವಿ, ಮಾನ್ವಿ ಸೆಕೆಂಡ್. ಮೂರು ಕಾಲಿನ ಓಟ 8th to 10th ಫಸ್ಟ್ ಸಮನ್ವಿ ಆ್ಯಂಡ್ ಮಾನ್ವಿ, ಸೆಕೆಂಡ್ ಪ್ಲೇಸ್ ಸಾರ್ಥಕ್ ಆ್ಯಂಡ್ ಕಲಾಶ್. ಸೊಲ್ಮೇಲು ಸರ್ ನನ್ನ ದುಂಬಗ್ ಸತೀಶ್ ಕೊಣಾಜೆ ಮೇರು ಬಹುಮಾನ ವಿತರಣೆ ಮನ್ಪೊಡು ಪಂಡದಕ್ಕೆ ಏನೊಂದುಲ್ಲೆ ಮಹಿಳೆಯರ್ನ ವಿಭಾಗಡ್ ಲೆಮನ್ ರೇಸ್ ಫಸ್ಟ್ ಪ್ಲೇಸ್ ರಮ್ಯಾ, ಸೆಕೆಂಡ್ ಪ್ಲೇಸ್ ಇಂದಿರಾ. ಲೆಮನ್ ರೇಸ್ ಪುರುಷರ್ನ ವಿಭಾಗ ಫಸ್ಟ್ ಪ್ಲೇಸ್ ಪವನ್, ಸೆಕೆಂಡ್ ಪ್ಲೇಸ್ ನಿತೇಶ್. ಸೊಲ್ಮೇಲು ನನ್ನ ದುಂಬಗ್ ಕರುಣಾ ಕಾರ್ಖಾನ ಮೇರ್ ಬಹುಮಾನ ವಿತರಣೆ ಮನ್ಪೊಡು ಪಂಡದಕ್ಕೆ ಏನೊಂದುಲ್ಲೆ ಹಗ್ಗ ಜಗ್ಗಾಟ ಮಹಿಳೆಯರ್ನ ವಿಭಾಗ ಪ್ರಥಮ ನವ್ಯ ಆ್ಯಂಡ್ ಟೀಮ್ ಇತ್ತಿನ ಪ್ರತಿ ಸದಸ್ಯರ್ಲ ವೇದಿಕೆಗೆ ಬರೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಜೋರಾದವರ ಕೈ ಚಪ್ಪಾಲೆ ಆ ಮಹಿಳೆಯರ್ನ ಹಗ್ಗ ಜಗ್ಗಾಟ ಪೂರೆರ್ಲ ಬಲ್ಲಿ ಟೀಮ್ ದಾಗ್ಲಿ ಮಾತಾ ಅಂಚನೆ ದ್ವಿತೀಯ ವಿಭಾಗ ಮಹಿಳೆಯರ್ನ ವಿಭಾಗಡ್ ನಾಗವೇಣಿ ಆ್ಯಂಡ್ ಟೀಮ್ ಐತಲ್ಲ ಸದಸ್ಯರು ಮಾತಿರ್ಲ ವೇದಿಕೆಗೆ ಬರೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಸೊಲ್ಮೇಲು ಸರ್ ನನ್ನ ದುಂಬುದ ಬಹುಮಾನ ವಿತರಣೆ ರಾಮಕೃಷ್ಣ ಪಟ್ಟೂರಿ ಮೇರ್ ನೆರವೇರಿಸಿ ಕೊರಡು ಪಂಡದಕ್ಕೆ ಏನೊಂದುಲ್ಲೆ ಹಗ್ಗ ಜಗ್ಗಾಟ ಪುರುಷರ್ನ ವಿಭಾಗ ಪ್ರಥಮ ಸುದೀಪ್ ಆ್ಯಂಡ್ ಟೀಮ್, ಹಗ್ಗ ಜಗ್ಗಾಟ ದ್ವಿತೀಯ ವಿಭಾಗ ಅಜಿತ್ ಆ್ಯಂಡ್ ಟೀಮ್. ಸೊಲ್ಮೇಲು ಸರ್ ನನ್ನ ದುಂಬುದ ಬಹುಮಾನ ವಿತರಣೆನ ಮಹಿಳಾ ಮಂಡಲದ ಅಧ್ಯಕ್ಷರನ್ನ ಆಯ್ನ ಅಂಚಿನ ಪ್ರಮೀಲಾ ಪಟ್ಟೂರಿ ಮೇರ್ ನೆರವೇರಿಸಿದ ಕೊರಡು ಪಂಡದಕ್ಕೆ ಏನೊಂದುಲ್ಲೆ ಲಕ್ಕಿ ಪ್ರೈಸ್ ಫಸ್ಟ್ ಪ್ರೈಸ್ ಸರೋಜಿನಿ, ಅಂಚನೆ ಕುಡೊಂಜಿ ಪ್ರೈಸ್ ರಾಮಕೃಷ್ಣ ಮೇರೆಗ್, ಅಂಚನೆ ಮೂಚನೆ ಪ್ರೈಸ್ ಆನಂದ್ ಪಟ್ಟೂರಿ, ಅಂಚನೆ ಕುಡೊಂಜಿ ಪ್ರೈಸ್ ನವೀನ್.
ವಿಜೇತರಾಯನಕ್ಲೆಗ್ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ ಬಹುಮಾನ ವಿತರಣೆಯನ್ನು ಮುಕ್ತಾಯ ಮಲ್ತೊಂದುಲ್ಲೆ. ಬಹುಮಾನ ವಿತರಣೆ ನಡಪದ ಕೊರನಂಚಿನ ಶ್ರೀಮತಿ ನಿಶಾ ರವಿಕಾನ ಮೇರೆಗೆ ಧನ್ಯವಾದ. ದುಮಗ್ ಈ ಆಟಿದ ಒಂಜಿ ದಿನದ ಸಮಾರೋಪದ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೋದನ್ನು ಮುಕ್ತಾಯದ ಅಂತ್ಯ ಧನ್ಯವಾದ ಸಮರ್ಪಣೆ ನಡಪದ ಕೊರ್ರೆ ಬರಲು ಪ್ರವೀಣ್ ಪಟ್ಟೋರಿ ಮೇರು ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಪಟ್ಟೋರಿ ಕೊನಾಜೆ ಬೊಕ್ಕ ನಾಗಬ್ರಹ್ಮ ಮಹಿಳಾ ಸಮಿತಿ ಪಟ್ಟೋರಿ ಕೊನಾಜೆ ದತ್ತ ಮುತಾಲಿಕೆ ನಡತಿನಂಚಿನ ಇನ್ನಿತ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಆಟಿಡೊಂಜಿ ದಿನ ಪನ್ಪುನಂಚಿನ ಕಾರ್ಯಕ್ರಮ ಕಾಂಡೆಡ್ದು ಶುರುವಾದ ಒಂಜಾತು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬೊಕ್ಕ ತುಳುವ ಗೊಬ್ಬುಲು ಅಂಚೆನೆ ಒಂಜಿ ಬಾರಿ ಪೊರ್ಲುದ ತಿನಸು ಮಾತ ಸವಿನುಂಡುದು ನಮ್ಮ ಕಡೆ ಕಾದು ಈ ಮುಗಿತಲದ ಲೇಸಿಡು ಮಾತೆಲ್ಲ ಸೇರೊಂದ ಇತ್ತದ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿರು ನಮ್ಮ ಮಹಿಳಾ ಸಮಿತಿದ ಅಧ್ಯಕ್ಷರು ಪ್ರಮೀಳಾ ಪಟ್ಟೋರಿ ಮೇರೆಗೆ ಸೇರಿದ ನಿಖಿಲ್ನ ಮಾತಿನ ಪರವಾದಲ್ಲ ಸೊಲ್ಮಿಲ್ಲ ಸಂದ ಒಂದಲ್ಲ ಅಂಚೆನೆ ಇನ್ನಕ್ಕೆ ನಂಗೆ ಬತ್ತದು ಈ ಆಟಿದ ತಿಂಗೋಲ್ದ ಅಂಚನೆ ನಮ್ಮ ತುಳುನಾಡದ ಬಗ್ಗೆ ಒಂಜಾತು ಪುಲಪುಲಿಯನ್ನು ಕೊಡ್ತಿನಾರು ಜನಪದ ವಿದ್ವಾಂಸರು ನಮ್ಮ ತುಳು ವಾಗ್ಮಿ ನಮ್ಮ ಮುಲ್ತ ಈ ಪಟ್ಟೋರಿದ ಒಂಜಿ ಪುಸ್ತಕ ರಚನೆ ಮಂತಿನಾರು ನಮ್ಮ ಈ ಧರ್ಮ ನಡವಳಿದ ಪೊರ್ತುಡು ನಮ್ಮ ಮಾತ ಕಜ್ಜೋಡು ನಮ್ಮೊಟ್ಟಿಗೆ ಕೈ ಸೇರಿದು ನಮ್ಮ ಆರಾಧೆ ಬೆಂತಿನಂಚಿನ ನಮ್ಮ ಮೊಕೆದ ವಿಜೇತನ್ನೇ ಆರ್ಲ ನಮ್ಮ ಈ ಮಲ್ಲ ಚವಾಡಿ ರುಲಿಯರು ಅರೇಕ ಸೇರ್ತಿನ ನಿಖಲ್ನ ಮಾತೇರ್ನ ಪರವಾರ್ದು ಸೋಲೈತಿ ಸಲ್ಮೆ ಸಂದ ಹೋದಲ್ಲೇ ಅಂಚೆನೆ ನಂಜಿ ನಮ್ಮ ಕೊಣಾಜೆ ಬುಡದ ಸತ್ಯನಾರಾಯಣ ಭಟ್ ಕೊಣಾಜೆ ನಮ್ಮ ಮಂಡಳಿದ ಸದಸ್ಯರು ನಮ್ಮ ಮಾತ ಕಾರ್ಯಕ್ರಮಗಳ ನಂಗೆ ಬೆರಿ ಸಹಾಯ ಗೋರ್ಪಣರು ಅರೆಗೆ ನಿಖಲ್ನ ಸೇರಿದ ನಂಚಿನ ಮಾತೆರಲ ಅಂಚಿನ ಭಜನಾ ಮಂಡಳಿ ಮಹಿಳಾ ಸಮಿತಿಯ ಪರವಾದ ಸೋಲೈತು ಸೊನ್ಮೆ ಸಂದ ಒಂದಲ್ಲೇ ಅಂಚಲೆ ನಮ್ಮ ಭಜನಾ ಮಂಡಳಿದ ಹಿರಿಯ ಕಾರ್ಯಕರ್ತೆ ನಮ್ಮ ಈ ಮಂಡಳಿ ಪ್ರಾರಂಭ ಅನಗನೆ ಇತ್ತಿನಂಚಿನ ನಮ್ಮ ಕರ್ನನ್ನೆಲ್ಲ ನಮ್ಮ ಪ್ರತಿ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬೇರೆ ಬೊಟ್ಟು ನಮ್ಮೊಟ್ಟಿಗೆ ನಮ್ಮ ಜವನರ ಲಕ್ಕನೇ ಬೇರೊಂದು ಉಪ್ಪೇರು ಅರೆಗಿಲ್ಲ ನಿಖಿಲ್ ಸೇರಿದ ನಿಖಿಲ್ನ ಪರವಾದ ಅಂಚನೆ ಭಜನಾ ಮಂಡಳಿ ಮಹಿಳಾ ಸಮಿತಿಯ ಪರವಾದ ಸೋಲೈತು ಸೊನ್ಮೆ ಸಂದ ಒಂದಲ್ಲೇ ಅಂಚೆನೆ ರಾಮಕೃಷ್ಣ ಭಟ್ಟೋರಿಯುಲೇರು ನಮ್ಮ ಭಜನಾ ಮಂಡಳದ ಸದಸ್ಯರು ಮಾತಾ ಕಾರ್ಯಕ್ರಮಗಳ ಒಂಜಿ ಮೂಲಾಧಾರ ಅಂದೇ ಪನೊಳ್ಳಿ ಮಾತ ಕಾರ್ಯಕ್ರಮಗಳ ಒಂಜಿ ಮಾತೆರೆಲ್ಲ ಸೇರ್ಪ ಒಂದು ಐದು ಪೊರ್ಲು ಮಂತ್ ಕೊರ್ನೆಟಲ ಒಂಜಿ ವಿರಮೇಶ ಅಂದೆ ನಮ್ಮೊಟ್ಟಿಗೆ ಏಪೋಗಲ ಉಪ್ಪೇರು ಅರೆಗಲ ನಿಖಿಲ್ನ ಮಾತೆರ್ನ ಪರವಾದ ಅಂಚನೆ ಮಂಡಳಿ ಮಹಿಳಾ ಸಮಿತಿಯ ಪರವಾದ ಸೊಲ್ಮೆ ಸಂದಲ್ಲೇ ಅಂಚನೆ ನಮ್ಮ ಮಾಜಿ ಪಂಚಾಯತ್ ಸದಸ್ಯರು ರವಿ ದಡಸ್ ಬೇರ್ಲ ನಮ್ಮ ಮಾತ ಕಾರ್ಯಕ್ರಮಗಳ ಸಹಕಾರ ಕೊರ್ಪುನರು ಅರೆಗಲ ನಿಖಿಲ ಮಾತೆರ್ನ ಪರವಾದಲ್ಲ ಸೊಲ್ಮೆ ಸಂದ ಒಂದಲ್ಲೇ ಅಂಚನೆ ನಮ್ಮ ಮಂಡಳಿದ ಅಧ್ಯಕ್ಷರು ವಿಶ್ವನಾಥ್ ಕುಲಾಲ್ ಅರೆಗಲ ನಿಖಿಲಾಸ್ ಮಾತೆರ್ನ ಪರವಾದ ಸೊಲ್ಮೆ ಸಂದ ಒಂದಲ್ಲೇ ಅಂಚನೆ ನಮ್ಮ ಮಂಡಳಿದ ಸದಸ್ಯರು ಡಾಕ್ಟರ್ ಸತೀಶ್ ಕೊಣಾಜೆ ನಂಗೆ ನಮ್ಮ ಮಾತ ಕಾರ್ಯಕ್ರಮಗಳ ನಂಗೆ ಸಹಕಾರ ಕೊರ್ಪೇರೆ ನಮ್ಮ ಈ ಕಾರ್ಯಕ್ರಮದ ಪ್ರತಿ ಒಂಜಿ ವಿಚಾರಗಳನ್ನ ಒಂಜಿ ಮಾಧ್ಯಮದ ಮುಖಾರ ಪ್ರಚಾರ ಮಲ್ಪುನೇಟು ಮುಂಚೂಣಿಡುಲ್ಲೇರು ಅಂಚಿನ ಸತೀಶ್ ಅಣ್ಣಗೆ ನಿಖಿಲ್ನ ಮಾತೆರ್ನ ಪರವಾದ ಅಂಚನೆ ಭಜನಾ ಮಂಡಳಿ ಮಹಿಳಾ ಸಮಿತಿಯ ಪರವಾದ ಸೋಲೈತು ಸೊಲ್ಮೆ ಸಂದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮಗೂ ಒಂಜಾತು ತಿನಸಲೇನು 41 ಬಗೆತ ತಿನಸಲೇನು ಪೂರ ಇಲ್ಲಾಡೆ ಮಂತದ ಕನತದು ಈ ಕಾರ್ಯಕ್ರಮಗ ಒಂಜಿ ರಂಗದಿಂಜೈನ ಮಾತ ಊರದ ಮಹಿಳಾ ಮಂಡಳಿ ಸದಸ್ಯರು ಅಂಚನೆ ಮಾತ ಸದಸ್ಯರಿಗೆಲ್ಲ ಭಜನಾ ಮಂಡಳಿ ಮಹಿಳಾ ಸಮಿತಿಯ ಪರವಾದ ಸೊಲ್ಮೆ ಸಂದ ಒಂದಲ್ಲ ಅಂಚನೆ ನಂಗೆ ಈ ಸೌಂಡ್ದ ಈ ಕಾರ್ಯಕ್ರಮ ಒಂಜಿ ಪೊರ್ಲಾವಡನ್ನ ಇಕ್ಕಂಜಿ ಸೌಂಡು ದೀಪಾಲಂಕಾರ ಭಾರಿ ಮುಖ್ಯ ಆಗಿ ನಮ್ಮ ಪ್ರತಿ ಕಾರ್ಯಕ್ರಮಗಳ ಒಂಜಿ ದೀಪದ ಸೌಂಡ್ದ ವ್ಯವಸ್ಥೆ ಮಾಡ್ಕೊಂಡ ನಮ್ಮ ದಾಮಣ್ಣೆ ದುರ್ಗಾ ಸೌಂಡ್ಸು ಆರು ನಂಗೆ ಇನಿ ಉಚಿತವಾದ ಏನಿತ ನಮ್ಮ ಸೌಂಡ್ಸ್ದ ವ್ಯವಸ್ಥೆ ಮಂತೇರು ಅರೆಗಳ ಸೊಲ್ಮೆ ನಿಖಲ ದಾಮನ್ನೆ ದಯಮಲ್ತದವರ ವೇದಿಕೆಗೆ ಬರೋಡು ನಮ್ಮ ದುರ್ಗಾ ಸೌಂಡ್ಸ್ ದಾಮನ್ನೆ ಬೇರೆ ಒಂಜಿ ಶಾಲ್ ಪಾರ್ದು ಗೌರವ ಇದಕ್ಕೆ ದಯಪಂಡ ದಾಮನ್ನೆ ನಂಗೆ ಇಂಚಿನ ಪೂರ ಸೌಂಡ್ಸ್ ಮಸ್ತ್ ಕೊಡ್ತೇರು ಇಡಗೆ ನಲ್ಲ ಕೊಡ್ಪೇರಾರು ದಯಪಂಡ ನಂಗೆ ಏಪಲ್ ನಮ್ಮ ಬಾರಿ ಪ್ರೀತಿ ಬಲೆ ದಾಮನ್ನ ಆರು ಕಾಸಗೇನು ಜೇರು ಏಪಲ ನಿಖಲ್ನ ಪ್ರೀತಿ ಇತ್ತು ನನಗೇನು ಅಂಚೆ ಅದು ನನ್ನ ದುಂಬಗಲ ಕಾರ್ಯಕ್ರಮ ಕೊಡ್ಪೇರು ಇಡಗೆ ಕೊನಾಜೆ ಸಾಲು ಬಾರ್ದು ಒಂಜಿ ಕಿನ್ಯ ಮನದಿಗೆ ಮಾತೆಲ್ಲ ಜೋರ್ದ ಕೈ ಚಪ್ಪಾಲೆಗೆ ಸುಲ್ಮೇಲೇನು ಸಂದವಡು ಬಂದಕ್ಕೇನೊಂದಲ್ಲೇ ಅಂಚನೆ ಇನಿಕ್ ನಂಗೆ ಈ ಚಾಯರ್ದ ವ್ಯವಸ್ಥೆ ಅದಿಪ್ಪು ಒಂಜಾತ್ ಟೇಬಲ್ ವ್ಯವಸ್ಥೆ ನಮ್ಮ ಭಗವತಿ ಶಾಮಿಯಾನ ಆಯ್ತಾ ಭಾಸ್ಕರ್ ದಡಸ ಮೇರ್ಲ ಉಚಿತವಾದ ನಂಗೆ ಇನಕ್ಕೆ
ಆ ಒಂಜಿ ಚೇರ್ದ ವ್ಯವಸ್ಥೆ ಮಂತು ಕೊಡ್ತೀರು. ಅವರಿಗೆಲ್ಲ ನಮ್ಮ ಭಜನಾ ಮಂಡಳಿ, ಮಹಿಳಾ ಸಮಿತಿ ಬೊಕ್ಕ ನಮ್ಮ ಸೇರಿದ ಮಾತೆರ್ನ ಫಲವಾದಲ ಸೊಲ್ಮೆ ಸಂಬಂಧ ಒಂದಲ್ಲೇ ಅಂಚನೆ ಇನಿ ಮಾಧ್ಯಮದ ನಮ್ಮ ಗಂಗಾಧರನ್ನುಳ್ಳೇರು ಇನಿ ಯಾರಲ್ಲ ನಮ್ಮ ಒಂಜಿ ಸೇವೆದ ರೂಪಡು ನಂಗೆ ಈ ಕಾರ್ಯಕ್ರಮವನ್ನು ಪ್ರಚಾರ ಮಲ್ಪರಿಗೋಸ್ಕರ ಇನಿ ಯಾರನ್ನ ಕರ್ತವ್ಯನ ಮಂತೊಂದುಲ್ಲೇರು. ಅರೆಗೆಲ್ಲ ನಮ್ಮ ಮಂಡಲದ ಸದಸ್ಯರು ಯಾರಲ್ಲ ಅರೆಗೆಲ್ಲ ಸೇರ್ತಿನ ಮಾತೇರಲ್ಲ ಅಂಚನೆ ಮಹಿಳಾ ಮಂಡಳಿ ಭಜನಾ ಮಂಡಳಿದ ಪರವಾದ ಧನ್ಯವಾದನ ಕೊರೊಂದಲ್ಲ ಅಂಚನೆ ಗಂಗಾಧರನ್ನಗಲ ನಮ್ಮ ಗಂಗಾಧರನ್ನೇ ದಯ ಮಲ್ತದು ಹೊಸ ಕುರಲ್ದ ಗಂಗಾಧರನ್ ನಮ್ಮ ಒಂಜಿ ತಿಂಗಳ ದಿಂಚಿ ಮಹಿಳಾ ಮಂಡಳಿ ಅಂಚನೆ ಮಂಡಳಿದ ಕಾರ್ಯಕರ್ತರು ನಿರಂತರವಾದ ಪುಣ್ಯೊಂದಿಲ್ಲರು ಅಕಲೆಗೆ ಮಾತೆರಗಲ ಒಂಜೇ ಪಾತ್ರೆ ಧನ್ಯವಾದ ಕೊರೊಂದು ಅಂಚನೆ ಕಾಣದೊಕ್ಕ ಈ ಕಾರ್ಯಕ್ರಮವನ್ನು ಪೊರ್ಲುಡು ನಿರೂಪಣೆ ಮಂತಂದುಲ್ಲೇರು ನಮ್ಮ ರವಿ ಪಟ್ಟೋರಿ ಅರೆಗೆಲ್ಲ ನಿಖಲ್ನ ಮಾತೆರ್ನ ಪರವಾದ ನಮ್ಮ ಪಂಚಾಯತ್ ಮಲ್ಲ ಜವಾಬ್ದಾರಿ ಉಂಡು ಅರೆಗೆ ಒಂಜಿ ವಿಶ್ವಬಿಂದು ಪರಿಸ್ಥಿತಿ ಜಿಲ್ಲೆದ ಜವಾಬ್ದಾರಿ ಒತ್ತಡದ ಕಾರ್ಯಕ್ರಮ ಆಂಡಲ ನಮ್ಮ ಊರದ ಕಾರ್ಯಕ್ರಮಗೂ ಒವೇ ಕಾರ್ಯಕ್ರಮಕ್ಕೂ ತಪ್ಪಂದೆ ಯಾನ್ಲ ಕಾಣಿಡ್ದೋಕೆ ಇಜ್ಜಾನು ಆಂಡಲ ಆರು ಕಾಂಡಿಡ್ದೆ ಬರ್ತದೆ ಈ ಕಾರ್ಯಕ್ರಮ ಪೊರ್ಲು ಮಂತ ಕೊಡ್ತೇರು ಅರೆಗೆಲ್ಲ ಈ ನಮ್ಮ ಭಜನಾ ಮಂಡಳಿ ಅಂಚನೆ ಮಹಿಳಾ ಸನ್ನಿಹಿತದ ಪರವಾದ ಅರೆಗೆ ನಿಖಲ್ನ ಮಾತನ್ನ ಪರವಾದ ಸುಲ್ಮೇಲನ್ನು ಸಂದ ಒಂದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮದ ಯಶಸ್ಸು ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಸೇರ್ ಮಾತ ಸಹಕಾರ ಮಂತ್ರಿ ಅಕ್ಲಿಗೆ ಮಾತಿರಲ್ಲ ಶ್ರೀ ನಾಗವರಮ್ಮ ಪರಿವಾರ ಸಾನ್ನಿಧ್ಯ ಶಕ್ತಿಲು ಅವಿರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡುಗೆ ಬಂದ ಈ ಮೂಲಕ ನಟ್ಟೊಂದು ಈತ ಈ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿತಿ ಒಂದಲ್ಲ ಮಾತಿರಗಿಲ್ಲ ಸುಲ್ಮೇಲ್ ಅವೇ ಒಂಜಿ ನಿಮಿಷ ನಮ್ಮ ಈ ಪಿರಾವದನಿಕಲ್ ಸ್ಟೇಜ್ ತೂದುಪ್ಪರ್ ಅಲ್ಪ ಮಡಲ್ ಮೊಡತ್ತೇರು ಇತ್ಯದ ಸಮಯ ಮಡಲ್ ಮೊಡೆಯೋಡನ್ನು ವಿಜೇತನ್ನೇ ಪಲ್ಲಕಣ್ಣ ಇತ್ಯದ ಕ್ಲೇಗಿಲೆ ಏರೆ ಗೊತ್ತಿಜಿ ನಮ್ಮ ಒಂಜಿ ಹಿರಿಯ ಅಮ್ಮಾರ್ ಗಿರಿಜಾಕ ನಮ್ಮ ಏರು ಪ್ರಮಿಳಕ ಮಹಿಳಾ ಸಮಿತಿದ ಅಧ್ಯಕ್ಷರ ಶ್ರೀಮತಿ ಗಿರಿಜಾ ಸೇರಿಕಾರ್ತಿ ದಯಬಂತದಾರು ಅವರ ವೇದಿಕೆಗೆ ಬರೋಡು ಅರೆಗೊಂಜಿ ಶಾಲು ಪಾಡ್ದು ಗೌರವ ಮಲ್ಪೊಂದು ಪಂಡೇರು ನಮ್ಮ ಮಹಿಳಾ ಸಮಿತಿದ ಅಧ್ಯಕ್ಷರನ್ನ ಅಮ್ಮ ನಂಗೆ ಧನ್ಯವಾದ ಸಮರ್ಪಣೆ ಮಲ್ತು ನನ್ನ ಚಿತ್ತನ ಪ್ರವೀಣ್ ಪಟ್ಟೋರಿ ಮೇರೆಗಳ ಮಾತೇರ್ನಲ್ಲ ಪರವಾದ ಧನ್ಯವಾದ ಕೊಡಂದಿಲ್ಲ ಅರೆಗಳ ಜೋರಾಯಿ ನನ್ನ ಚಿತ್ತನ ಕೈ ಚಪ್ಪಾಲಿನ ಕೊರ್ಕ ಬಂಟು ಕೇಕ್ ಆಟುಕೋಡಿ ಮೇರ್ಲ ನಮ್ಮೊಂಜಿ ಭಜನಾ ಮಂಡಳದ ಹಿರಿಯ ಸದಸ್ಯರು ಅಂಚದ ಅರೆಗಲ ಹೊರ ಲಕ್ಕುದುಂತಲೆ ಬಂಟು ಅನ್ನ ಅರೆಗಲ ನಮ್ಮ ಮಾತೆರ್ಲ ಅರ್ನ ಉಪಸ್ಥಿತಿಯನ್ನು ಗೌರವಿಸಿದ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಅರೆಗಲ ಮಲ್ಲ ಮಟ್ಟೊಂಜಿ ಧನ್ಯವಾದ ಕೊರೊಂದಿಲ್ಲ ಅವೇ ರೀತಿ ಬೈದಿನಂಚಿತ್ತಿನ ಮಾತ ಭಜನಾ ಮಂಡಳಿದ ಮಹಿಳಾ ಸಮಿತಿದ ವಿವಿಧ ಸಂಘ ಸಂಸ್ಥೆದ ಮಾತ ಕಾರ್ಯಕರ್ತರಿಗೆ ಸದಸ್ಯರಿಗೆಲ್ಲ ಒಂದೇ ರೀತಿ ಧನ್ಯವಾದ ಕೊರೊಂದಿಲ್ಲ ಇನಿ ಜೋಕುಲು ಪೂರ ಕಾರ್ಯಕ್ರಮದ ಭಾಗವಹಿಸಿದೇರಿ ಅಂಚೆ ಏರು ಪೂರ ಆಟೋಟಡು ಭಾಗವಹಿಸಿದೇರ ಅಕ್ಲೆಗಳ ಬೇಜಾರ ಬಲ್ಲಿ ಬಂಡದ ಅಕ್ಲೆ ಒಂದು ಸಮಾಧಾನಕರ ಬಹುಮಾನ ಕೊಡ್ದು ಅಕ್ಲೆ ವೇದಿಕೆ ಬಲೆ ಏರು ಪೂರ ಭಾಗವಹಿಸಿದ ಅಕ್ಲಿ ಪ್ರೈಸ್ ದಿಕ್ಕಂದ ನಕ್ಲಿ ವೇದಿಕೆ ಬಲೆ ಜೋಕುಲು ಬೆಳಗಿನಿಂದ ಯಾರೆಲ್ಲ ಆಟೋಟ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದೇವೆ ನಾವು ಅವರೆಲ್ಲರೂ ಕೂಡ ನಮಗೆ ಪ್ರೈಸ್ ಸಿಗ್ಲಿಲ್ಲ ಬಹುಮಾನ ಸಿಗದವರು ದಯವಿಟ್ಟು ವೇದಿಕೆಗೆ ಬನ್ನಿ ಎಂಕ್ಲೆಗೆ ಬಹುಮಾನ ತಿಕ್ಕದಿಜಿಂದಾಂಡ ಹೊರ ವೇದಿಕೆಗೆ ಬದ್ದಾರ ನೆಡ್ಡೆ ಬಹುಮಾನ ತಿಕ್ಕಂದು ನಕ್ಲು ಎಂಕಲ್ ಪೂರ ಆಟೋಟಡು ಭಾಗವಹಿಸಿದ